ಬೊಕ್ಕೊಂಜಿ ಕಮಲದೊಟ್ಟಿಗೆ ಸ್ಪರ್ಧೆ ಅತ್ತೆ ಎಂಕಲ್ಲ. ಓ ಆ ಕಮಲ ಆತು ಜೋರಾಂಡ್ ಈ ಕಮಲ ಇದು ಜೋರಾಂಡ್ ಅತ್ತ. ನಮ್ಮ ಕಮಲಡು ಆಧುನಿಕತೆ ಬೋಡು ಜನಕ್ಲೆಗೆ ನ್ಯಾಯ ತಿಕ್ಕೋಡು ಪ್ರತಿ ಒರಿಯಕಲ ಏರುಕೊನತ್ರಿಗೋಸ್ಕರ ಆಯ್ ಗೆಲ್ಪು 270 ಕರಿನ ವರ್ಷ 257 ಜೊತೆ ಏರು ನಮ್ಮ ಈ ಕಮಲಡು ಕೊಡುದು ಕೂಡ್ದ ನಾಯಕ ದಾಲ ಸೀದ ಒಂಜಿ ರೌಂಡ್ ಆದ ಇಲ್ಲಡೆ ಪೋನಾಗ ಖಾಲಿ ಪೋವರ ಬಳ್ಳಿ ಪನ್ಪ ಒಂಜಿ ಇರಾದೆ ನಮ್ಮ ಒಂಜಿ ಬೊಳ್ಳಿದ ಒಂಜಿ ಪದಕ ಕೊರ್ತ ಐತೊಟ್ಟಿಗೆ ಒಂಜಿ ಮೊಮೆಂಟೋ ಕೊರ್ತ ನರಿಂಗಾಣದ ಲವಕುಶ ಜೋಡುಕರೆ ಕಮಲಡೆ ವಾಯ್ಸ್ ಪುತ್ತೂರದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮ್ಮ ಇನಿ ನರಿಂಗಾನಡುಲ್ಲ ನರಿಂಗಾನಡ್ 4ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳ ಇಂದೇ ಜನವರಿ 10ನೇ ತಾರೀಕಿಗೆ 10-11ನೇ ತಾರೀಕಿಗೆ ಆಯರುಂಡು ಅಂಚೆದ ನಮ್ಮ ನರಿಂಗಾನದ ಲವಕುಶ ಜೋಡುಕರೆ ಕಂಬಳ ಆಪ್ನ ಜಾಗೆಟ್ ಬೈದ ನಮ್ಮೊಟ್ಟಿಗೂ ನರಿಂಗಾನ ಲವಕುಶ ಜೋಡುಕರೆ ಕಂಬಳದ ಕಾರ್ಯಾಧ್ಯಕ್ಷರು ಮುಡಿಪು ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯನಂಚಿನ ಪ್ರಶಾಂತ್ ಕಾಜೋ ಸರ್ ಒಳ್ಳೆಯರು. ಸರ್ ನಮಸ್ಕಾರ. ನಮಸ್ಕಾರ. ಅಂಚನೆ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರು ಮ್ಯಾಕ್ಸಿಮ್ ಡಿಸೋಜ್ ಒಳ್ಳೆಯರು. 2 ಜನಕ್ಕೆಲ್ಲ ಸ್ವಾಗತ. ಸರ್ ಇತ್ತೆ 4 ವರ್ಷದ ಪಿರವು ಇನ್ನೊಂದು ನರಿಂಗಾನದ ಜಾಗೆ ಪಂಡ ಒಂದು ಬೋಳ್ ಗುಡ್ಡೆಯನ್ನೇ ಪನ್ನುಲಿ ಮುಲ್ಪ ಒಂಜಿ ಕಂಬಳದ ಕಾರ್ಯ ಮಲ್ತದ್ದು ಒಂಜಿ ಕಂಬಳ ಮಲ್ಪಡುವ ಕಲ್ಪನೆ ಎಂಚ ಬತ್ತಂಡು ವೈಕಾದ್ ಈ ಬ್ಲಾಕ್ಗೆ ಸಂಬಂಧಪಟ್ಟನ ಸನ್ಮಾನ್ಯ ಯುಟಿ ಖಾದರ್ನ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಜಾಗೆ ಪಜೀರ್ ಕಂಬಳ 25ನೇ ವರ್ಷದ ಕಂಬಳನು ಆಚರಣೆ ಮಲ್ತದ್ದು ಆಯ್ತ ಬೆರೀಕ್ ಕೆಲವೊಂದು ಕಾನೂನದ ಅಡಕು ತೊಡಕು ಬರ್ತದೆ ಐತೆ ಬೇತೆ ಐತೆ ಜಾಗೆದ ಮತ್ತು ಸಮಸ್ಯೆ ಬರ್ತದೆ. ಕಂಬಳ ಆಧುನಿಕತೆಗೆ ಬರೋಡು ನನಗೆ ಜಾಗೆ ಪೂರ ಕಮ್ಮಿ ಹಾಕೊಂಡು ವ್ಯವಸ್ಥೆ ಕಮ್ಮಿ ಹಾಕೊಂಡು ಮಾಡೋ ದೃಷ್ಟಿ ಪಕ್ಕ ಏನು ನಮ್ಮ ಎನ್ನ ತೀರ್ಥರೂಪರ ಏನು ವೆಂಕಪ್ಪ ಕಾಜೋಯರು ಆ ಕಂಬಳನು 25 ವರ್ಷ ವಿಜೃಂಭಣೆ ಮಲ್ತದ್ದು ಉಂಟದ ಐದು ಬೊಕ್ಕ ಈ ಕ್ಷೇತ್ರದ ಬಲ ಈ ಕಂಬಳ ಆವಡ್ಕೊಂಡು ಒಂಜಿ ಮಲ್ಲ ಒಂಜಿ ಕನಾಯ್ತೇನೆ ಎಂಕಲ ಸನ್ಮಾನ್ಯ ಸಭಾಧ್ಯಕ್ಷರನ್ನ ಸನ್ಮಾನ್ಯ ಡಾಕ್ಟರ್ ಯುಟಿ ಖಾದರ್ನ ಈ ಸಂದರ್ಭಡು ಸರಿಯಾಯಿನ ಜಾಗೆ ನಡು ಪೋನಗ ಈ ನರಿಂಗಾನಡು ಜಾಗೆ ಉಂಡು ಕಂಬಳಗೂ ಸೂಕ್ತವಾದ ಜಾಗೆ ಉಂಡು ಬಂದು ಒಂಜಿ ಅಭಿಪ್ರಾಯ ತಿಕ್ಕನು. ಈ ಭಾಗದ ಪಂಚಾಯತ್ ಅಧ್ಯಕ್ಷರ ನವಾಜ್ ನರಿಂಗಾನ, ಮುರಳೀಧರ್ ಶೆಟ್ಟಿ, ಸುಂದರ ಪೂಜಾರಿ ಮುಖಲ್ ಮಾತ್ರ ಬಾರಿ ಒತ್ತಡ ಈ ಮೂಜಿ ಜನತಾ ಒತ್ತಡ ಬೊಕ್ಕ ಮುರಳೀಧರ್ ಶೆಟ್ಟಿನ ಪೊಪ್ಪ ಚಂದ್ರ ಶೆಟ್ಟಿ ಈ ಜಾಗೆಡೆ ಕಂಬಳ ಆವಡು ಸರ್ಕಾರಿ ಭೂಮಿ ದಾಯ ನಂಕ ಮಲ್ಪೆರ ಬಲ್ಲಿ ಬಾಕಿ ಜಾಗೆಡ್ ಪೂರ ಒಂದು ಪುನಗ ನಂಕ ದಾಯ ಮಲ್ಪೆರ ಬಲ್ಲಿ ಬಂದ್ಪುನ ಒಂಚಿ ಒತ್ತಡದ ಮಿತ್ತು ಒತ್ತಡ ಪಾಡ್ದು ಸನ್ಮಾನ್ಯ ಸಭಾಧ್ಯಕ್ಷರನ್ನು ಈ ಭಾಗದ ಶಾಸಕರನ್ನು 5 ಬಾರಿ ಗೆಲ್ತದ ಈ ಭಾಗದ ಅಜಾತ ಶತ್ರುವಾದ ಇತ್ತಿನ ಹಿಡ್ದಾದ್ರ ಈ ಕಂಬಳದ ಜಾಗೆನೆ ಎಂಕಲ್ ಆಯ್ಕೆ ಮಲ್ಪನ ಸಂದರ್ಭ ದಾದಂತ ಮಣ್ಣಾಗ ನೆಟ್ಟು ಫುಲ್ ಕಾಡು ಬುಳ್ಳೆದಿತ್ತನು ಸುತ್ತ ಕಾಡು ಬುಳ್ಳೆದ ಮಲ್ಪೋಳಿಯ ಪನ್ಪಣ ಜಿಜ್ಞಾಸೆ ಐತನು ಆ ಇದ್ದ ಒಟ್ಟಿಗೆ ಆ ವರ್ಷ ನಿರ್ಣಯ ಮಲ್ತನ ವರ್ಷಡು ಮುಲ್ಪನ್ ತಿರ್ತೊಂಜಿ ಬಾರಿ ಕಾರ್ಣಿಕದ ಉಲ್ಲಾಲ್ ತೆಪ್ಪೆನ ದೈವದ ಬ್ರಹ್ಮಕಲಶ ಅತ್ತನು ಆ ಬ್ರಹ್ಮಕಲಶಕ್ಕೆ ದೀನದಿದಾತಂಡು ಬ್ರಹ್ಮಕಲಶ ದೀದಾತಂಡು ಅವು ಬ್ರಹ್ಮಕಲಶ ಖಾಲಿ ಈ ಕಂಬಳದ ದಿನಕ್ಕೂ ಖಾಲಿ ಒಂಜಿ ತಿಂಗಳತ್ತ 27 ದಿನ ಪುನಗ ನಮ್ಗೆ ಬುಡ್ದು ಗೊರ್ರತಿಕಂಡು ಜಾಗ ಬ್ರಹ್ಮಕಲಶ ಏನಿರ್ತಕ್ಕ 27 ದಿನಟ್ಟು ಈಗ ಕಂಬಳದ ಕರೆ ಕಟ್ತದೆ. ಕಂಬಳ ಸುರೂತ ವರ್ಷದ ಕಂಬಳನ ಬಾರಿ ವಿಜೃಂಭಣೆ ಮಲ್ತ ಐಕೆ ಸಾಕ್ಷಿ ಇಂಚಿನ ಈ ಊರ್ದ ಮಾತ ಜಾತಿ ಧರ್ಮದ ಮಾತ ಪಕ್ಷದಕ್ಕಲು ಮಾತೆಲ್ಲ ಒಟ್ಟಿಗೆ ಕೂಡುವಿಕೆಡು ಬಾರಿ ಆತ ವಿಜೃಂಭಣೆ ಆತನ ಸನ್ಮಾನ್ಯ ಸಭಾಧ್ಯಕ್ಷರನ್ನ ಒಂಜಿ ಕನಾಲ ಉಂಡು ಒಂದು 5 ಎಕರೆ ಕಂಬಳ ಅದಿದ್ದು ಬೊಕ್ಕ 5 ಎಕರೆ ತುಳುಕೂಟಗದಿದ್ದು ತುಳು ಗ್ರಾಮ ಮಲ್ತದ್ದು ಆ ಹಿಡಿದು ಬೊಕ್ಕ ಬೇತೆ ವಿಚಾರಗೂ ಹೆಚ್ಚು ಕಮ್ಮಿ 20 ಎಕರೆದ ಬೌಂಡ್ರಿ 5 ಎಕರೆ ಕಂಬಳಗ್ 5 ಎಕರೆ ತುಳುಕೂಟದ ತುಳು ಗ್ರಾಮಗೂ ಹಿಡಿದು ಬೇತೆ ವಿಭಾಗ ದೀಪನಾಂಚಿ ಮಲ್ಲ ಪ್ರಯತ್ನ ಉಂಡು ಅವು ದೇವರ ತಂದಂಡ ಒಂಜಿ 2 ವರ್ಷದಲ್ಲೇ ಪೂರ ಅವು ಅಂಚಾದ ಪುನಗ ಸುರುತ ಕಂಬಳ ಮಲ್ತಾರೆ ಆದ್ಯತೆ ಆಯ್ತು. ಒಟ್ಟಿಗೆ ನೆತ್ತೆ ವಿಶೇಷತೆ ಬಂಡ ನೆಟ್ 5 ಮೀಟರ್ ಬಂದಾಗ ಕೇರಳ ಕರ್ನಾಟಕ ಕೇರಳದ ಒಂಜಿ ಗಡಿ ಏನಿಡ್ದಾತ್ರ ನೆಕ್ ಪಿರಲಾತು ಗೊತ್ತಾಂಡ್ ಈ ಭಾಗಕ್ಕೆ ಕಾಸರಗೋಡು ಗೊಜ್ಜಿ ಬಂಟ್ವಾಳ ತಾಲೂಕು ಹಿಡಿಜಿ ಬಂಟ್ವಾಳ ತಾಲೂಕು ಬಂದಾಗ ತೆಂಗಲ ಉಲ್ಲಾಲ ಗ್ರಾಮ ಹೊಡಿಸಿ ಈ ಭಾಗಕ್ಕೆ ಒಂಜಿ ಹೆಚ್ಚು ಕಮ್ಮಿ ಸರೌಂಡಿಂಗ್ ಒಂಜಿ 10-20 ಕಿಲೋಮೀಟರ್ ಸರೌಂಡಿಂಗ್ ನೇರ ತುಪ್ಪಂಡ 20 ಕಿಲೋಮೀಟರ್ ಸರೌಂಡಿಂಗ್ ಕಂಬಳ ಹಚ್ಚಿ ಅಂಚ ಹಿಡಿದು ಈ ಕಂಬಳ ವಿಜೃಂಭಣೆ ಡಾಯರ ಕಾರಣ ಪೈವೇಳಿಕಲ ಉಂಟುಂಡು ಅಂಚ ಒಂದು ಅಂಚ ಏನಿಡ್ದಾದ್ರೆ ಬಾರಿ ವಿಜೃಂಭಣೆ ಡಾಪ ಇತ್ತೆ ಸುರುತ ವರ್ಷನೇ ದಾಖಲ ಸಂಖ್ಯೆದ ಎರ್ಲು ಬೈದ ಸಬ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆ ಇತ್ತಿಂಡ ಅವತ್ತಂದೆ ಹೆಂಗ ನೆನಪುಂಡು ಸುರುತ ವರ್ಷನೇ ನಿಕ್ಲ ಪಾಲ್ಪಡೆ ನಕ್ಲೆ ಪೂರ ಬೊಳ್ಳಿದ ಕಾಯಿನ್ಲ ಮುಲ್ಪ ಕಂಬಳನ್ ಬೊಕ್ಕೊಂಜಿ ಕಂಬಳದೊಟ್ಟಿಗೆ ಸ್ಪರ್ಧೆ ಅತ್ತೆ ಎಂಕಲ್ಲ ಓ ಆ ಕಂಬಳ ಆತು ಜೋರಾಂಡ್ ಈ ಕಂಬಳ ಇದು ಜೋರಾಂಡ್ ಅಂದತ್ ನಮ್ಮ ಕಂಬಳಡು
ಆಧುನಿಕತೆ ಬೋಡು ಜನಕ್ಲೆಗೆ ನ್ಯಾಯ ತಿಕ್ಕೋಡು ಪ್ರತಿ ವರಿಯಕಲ ಏರು ಕೊನತ್ರಿಗೋಸ್ಕರ ಆಯ್ ಗೆಲ್ಪು 275 ಕರಿನ ವರ್ಷ 257 ಜೊತೆ ಏರು ನಮ್ಮ ಈ ಕಂಬಳಾಡು ಕೊಡುದು ಕೂಡ್ದ ನಾಯಕ ದಾಲ ಸೀದ ಒಂಜಿ ರೌಂಡ್ ಆದ ಇಲ್ಲಡೆ ಪೋನಾಗ ಖಾಲಿ ಪೋಯರ ಬಳ್ಳಿ ಪನ್ಪುನ ಒಂಜಿರಾದೆ ನಮ್ಮ ಒಂಜಿ ಬೊಳ್ಳಿದ ಒಂಜಿ ಪದಕ ಕೊರ್ತ ಐತೊಟ್ಟಿಗೆ ಒಂಜಿ ಮೊಮೆಂಟೋ ಕೊರ್ತ ಒಂಜಿ ಎಲ್ಲ ಇಂದೇನೆ ಕೊರ್ತ ಟ್ರೋಫಿ ಕೊರ್ತ ದಾಯಪಣ್ಣ ಆಕ್ಲೆಲ್ಲ ತೃಪ್ತಿ ಆಡು ಬೊಕ ಈ ಬಾಗಡ್ ಎಂಕಲ್ನ ಪಜೀರ್ದ ಕಮಲ ಉಂತಿನ ಹಿಡ್ಬೇಕ ಏರು ಪೂರ ಜನ ಸ್ವಗಿತ ಮಲ್ತಿತ್ತೇರು ಇರುತ್ತ ವಿಚಾರಡೆ ಜನ ಕಮಲದ ವಿಚಾರಡೆ ಜನ ಕೇವಲ ಒಂಜಿರಡೆ ಜನ ಮಾತ ಇತ್ತೇರು ಈ ಮೋರ್ಲ ಗಿರೀಶ್ ಆಳು ಏರು ಬುಂಡ ಬಾಕಿ ಎಲ್ಲ ಸದ್ಯೋಗ ಏರು ಗಂಟು ಪಡ್ತ ಜನ ಅಂಚೆ ಬನ್ನಕ ಈ ಪ್ರೇರೇಪಣೆ ಅಂಚೆ ಬತ್ತೇನೆ ಇನಿ ಈ ಬಾಗಡೆ ಹೆಚ್ಚು ಕಮ್ಮಿ ಐವ ಜೊತೆ ಮಿತ್ತಿ ಈ ಪಾರಿಸರಡ್ ಎರುವಾತ ಜೂನಿಯರ್ ಎರ್ಲಾತನ ಅಂಚೆ ಅದಪ್ಪನಾಗ ಒಂಜಿ ಅಂಚ ಲಾಭ ಒಂಜಿ ಕೃಷಿಕರಿಗೆಲ್ಲ ಒಂಜಿ ಮನಸ್ಸಿಗೆ ಒಂಜಿ ತೃಪ್ತಿ ಅಪ್ಪನ ಜಾಗ ಬೊಕ್ಕ ಕಮಲ ವಿಶೇಷತೆ ಎಂಚಿನ ಬಣ್ಣಗ ಕಂಬ್ಲಡ್ ಒಂಜಿ ಗ್ರಾಮಗು ಜಾತ್ರೆ ಬರ್ಪುಂಡದಂಡ ಅವು ಹಿಂದೂ ಜಾತ್ರೆನೇ ಹಿಂದುಲೆಗೆ ಕ್ರಿಶ್ಚಿಯನ್ಗೆ ಮುಸ್ಲಿಂ ಮುಸ್ಲಿಂ ಒಂದು ಮಾತ ಜಾತಿ ಧರ್ಮದಕ್ಲೆ ಒಂಜೇ ದಿನದ ಜಾತ್ರೆ ಮಾತ ಇಲ್ಲೆಲ್ಲ ಬಿನ್ನೆರ್ ಈ ಮಾತ ಇಲ್ಲೆಲ್ಲ ಒಂಜಿ ಪರ್ಬ ಅಂದ್ ಬಂಡ ತಪ್ಪ ಒಂದು ಈ 2 ದಿನದ ಪರ್ಬ ಈ ಭಾಗ ಮಲ್ಲ ವಿಶೇಷತೆ ಏನೊಂಜಿ ಪರ್ಬ ಬೊಕ ಈ ಭಾಗ ಬಾರಿ ಸಾನ್ನಿಧ್ಯ ಇತ್ತಿನ ಜಾಗ ನೆತ್ತ ತೀರ್ಥ ಬರಟಿ ಪೂರ ದೇವಸ್ಥಾನ ಈ ಬರಟಿ ಚರ್ಚಿ ಈ ಬರಟಿ ಮಸೀದಿ ಪೂರ ಇತ್ತನಂಚಿನ ಜಾಗ ಈ ಭಾಗ ಬಾರಿ ಆತ ಸಾನ್ನಿಧ್ಯ ಉಂಟು ಈ ಭಾಗಡ್ ಬೋಲ್ ಗುಡ್ಡೆ ಅಂದಲ್ಲ ಬಾರಿ ಮಹತ್ವರವೈನ ಶಕ್ತಿ ಉಂಟು ಜಾಗ ಶಕ್ತಿ ಉಂಡು ಪಂಡ ಏನು ಕೆಲವೊಂದು ವಿಚಾರಲ್ಲ ಇತ್ತೆ ಪಂಡ್ರೆ ಆಪಜಿ ಅಂಡ್ ಕೆಲವು ವಿಚಾರಲ್ಲ ಮಸ್ತ್ ಜನಕ್ಕೆ ಮಲ್ ಗೊತ್ತಾತನು ಈ ಕೋಡೆತ್ತು ಮರಣಿ ಎಂಕ್ಲು ಒಡಿಯೂರು ಸ್ವಾಮಿಲ್ ನಡಿ ಪೋನಾಗ ಸ್ವಾಮಿಲ್ ಪಂಡೇರು ಕಾಜವೇರ ಈ ಭಾಗಕ್ಕೆ ಬಾರಿ ಮಲ್ಲ ನಡೆ ಉಂಟು ಅವು ತೀರ್ಥ ಮಾತ ಆಪಿನ ನೆಕ್ ಮಾತ ದತ್ತಿನ ಕಂಡಗ ಬಿತ್ತು ಬಂಡ ಕುರುಂಡು ಪೆರಜ್ಜಿ ಅವು ನಾಗೆನ್ನಿ ಕುರುಂಟು ಇತ್ತು ಒಂದು ಪೋಪಿನಿ ಆತ ಸಾನ್ನಿಧ್ಯ ಇತ್ತಿನ ಜಾಗ ಆಯ್ತಾ ಉಡಲ್ ಮಿತ್ತುಡುಲ್ಲ ಇನ್ನ ಜಾಗ ಅಂಚೆ ಎಡ್ಡೆ ಜಾಗ ಬಂಡೇರು ಅದಪ್ಪನ ಎಂಕ್ಲೆಗಿ ಸಲೀಸ ಅದಕ್ಕೆ ಕಮಲ ಮಲ್ಪೇರೆ 23 ದಿನೊಟ್ಟು 24 ದಿನೊಟ್ಟು ಸುರುತ ವರ್ಷ ಮಲ್ತಿನ ಬಂಡ ಐಕ್ ಮಾತ ಊರ್ ದಕ್ಕಲ ಸಾಕಾರ ದೈವದೇವರ ಶಕ್ತಿ ಎಂಕಲ ಶಾಸಕರನ ಆ ಒಂಜಿ ದೃಢ ಸಂಕಲ್ಪ ಮಾಲ್ಪ್ಲೆ ದಾಲಾಪ ಎಂಕಲ ಉಲ್ಲ ಅಂತ ಬಂದ ಈ ನೆಡ್ಡಾದ್ರೆ ಇದು ಒಂದು ಪ್ರಶಾಂತ್ ಕಾಜೆಡ್ದು ಮ್ಯಾಕ್ಸಿಮಮ್ ಡಿಸೋಜರ್ದು ಹತ್ತಿನ ಬೊಕ್ಕೋರ್ ಹಿಡ್ದು ಹತ್ತಿನ ಇವಳು ಮಾತೇರ್ನೆಲ್ಲ ಕೂಡುವಿಕೆ ನೆಟ್ಟು ರಾಜ್ಯಕ್ಕೆ ರೈತವಾದ ಎಂಕಲ್ ಸುರೂತ ಮೀಟಿಂಗ್ ಬಂತ ರಾಜ್ಯಕ್ಕೆ ಬುಡ್ದು ನೆತ್ತಲ್ಲ ಏರಿಕೆ ಮನಸ್ಸಿಗೆ ಇಚ್ಛಾಶಕ್ತಿ ಉಂಟು ಅಕ್ಲ ಬಲ್ಲೆ ರಾಜ್ಯಕ್ಕೆ ಏರ್ ಎಂಕ್ಲ ಕಾರ್ಯಕ್ರಮಗಳು ಲೆಪ್ಪುನಾಗಲ್ಲ ರಾಜಕೀಯವಾದ ಎಂಕ್ಲ ಲೆಪ್ಪನ ಪ್ರಶ್ನೆ ಏರಿಗೆ ಏರ್ ನಮ್ಮ ಟೀಮ್ ಉಡ್ಲೇರೆ ಅಕ್ಲ ಏರೆಗಳ ಆಹ್ವಾನ ಮುಕ್ತ ಆಹ್ವಾನ ಅಂಚಾದಪ್ಪನ ಅಂಚೆ ಏನ್ ಹೇಳಿದೆ ಈ ಕಮಲ 3 ವರ್ಷ ಅತಿ ಯಶಸ್ವಿ ಅದು ನಡಪೆ ಕಾರಣ ಈ ಊರ್ ದಕ್ಲ ಸಾಕಾರ ಎಂಕಲ್ ರಾಜ್ಯಕ್ಕೆ ರೈತವಾದ ಮಲ್ತಿ ನಡೆದಾತ್ರ ನೀಕು ಮೂಲ ಕಾರಣ ಇಂಚಿನ ಬಂಡ ಎಂಕಲ ಶಾಸಕರು ಸರ್ ಇತ್ತೆ ನಮ್ಮ ಕರೆತ ದುಂಬೆ ಉಲ್ಲ ಇದು ದಾದ ಪಂಡ ಈ ಕರೆ ಏತು ಉದ್ದ ಉಂಡು ಸರ್ ಕರೆತ ಡಿಸೈನ್ ಪೂರ ಅಪ್ಪನ್ನೇ ಮಲ್ತೇನೆ ಅವು ಮಾತದಿಕ್ಕೆ ಆರೆ ಮಲ್ತೇನೆ ಕರೆ ಮ್ಯಾಕ್ಸಿಮಮ್ ಉದ್ದ ಉಂಟು ಅಣ್ಣ ಇನಿ ನಮಕ್ 125 ಮೀಟರ್ ನಮ್ಮ ಒಂದು ದೀಪ ಸೆನ್ಸರ್ ದೀದಲ್ಲ ಒಂಜಿ 10-15 ಮೀಟರ್ ಉದ್ದ ಉಂಟು ಅತಿ ಮಾತೆರಡಿದಲ್ಲ ಉದ್ದ ಕರೆ ಅನ್ ಪನ್ಪೋಸಿ ಅಂಡ ಉದ್ದಗು ಕಮ್ಮಿ ಹತ್ತಿನ ಕರೆ ಹತ್ತಿನ ಪನೊಳ್ಳಿ ಅವು ಕುದ್ಯ ಕರೆ ಪನ್ಯಾರ ಏರೆಗ್ಲ ಆಪೋಜಿ ದಾಯಪಂಡ ಸೆನ್ಸರ್ ದೀನ ಹಿಡಿದಕ್ಲ 10-15 ಮೀಟರ್ ಉದ್ದ ಉಂಟು ಅಂಚಾದಪ್ಪನಾಗ ಕುದ್ಯ ಕರೆ ಹತ್ತು ಉದ್ದ ಕರೆ ಹತ್ತಿನಲ್ಲ ಕುದ್ಯ ಕರೆ ಹತ್ತು ಸರ್ ಇತ್ತೆ ವಿಶೇಷವಾದ ಒಂಜಿ ಕಂಬ್ಳಗ್ ಕಾರಣ ಇರು ಪಂಡರ್ ಯೂಟಿಗಾದರ್ ಸರ್ ಆರ್ನ ಬಗ್ಗೆ ಒಂಜಿ ವಿಶೇಷ ಮುತುವರ್ಜಿಲಿಂದ ಆಯ್ನೆ ಆರ್ನ ಬಗ್ಗೆ ರಡ್ಡು ಪಾತ್ರ ತುಲೆ ಕಾದರ್ ಪನ್ಪದ ಒಂಜಿ ವ್ಯಕ್ತಿ ಒಂಜಿ ಶಾಸಕರು ಇಂಚು ಪೋಡುದು ಬಂಡ ಮೇರು ಒಂಜಿ ಮಾತಾರಿ ಆದರ್ ಏರೆಲ್ಲ ಏರೆ ಅರ್ನ ಕೈತಡೆ ಬೇಲೆಗೆ ಬರ್ಪೇರು ಇರು ವಾ ಪಕ್ಷದರು ವಾ ಜಾತಿ ವಾ ಧರ್ಮ ಅಂತ ಕೇಳಿದ್ರು ಆರ್ ಇರ್ ಪತ್ ಬೆಟ್ಟಿಗೆ ಇರ್ನ ಬೇಲೆ ಎಂಚಿನ ಅರೆಡ್ ದಾಪಂಡ ಎಲ್ಪ್ ಮಲ್ಪನ ಬುಂಡ ಬದಲರಿಗೆ ವಿಚಾರ ಹೆಚ್ಚಿ ಆರು ಬೊಕ್ಕ ಇಡೀ ಕ್ಷೇತ್ರದೊಲೆ ಏಡೆಲ್ಲ ಸಂಘರ್ಷ ಮಲ್ತಿನ ಇತಿಹಾಸ ಹೆಚ್ಚು ಸಂಘರ್ಷ ಮಲ್ತದ ಜಾತಿ ಮತ ಪಂಥ ನಿತ್ಯ ಇಡೇಟಾರು ಸಂಘರ್ಷ ಮಲ್ತಿನ ಇತಿಹಾಸನೇ ಹೆಚ್ಚು ನಗುಮುಖವಾದ ವ್ಯಕ್ತಿ ದಿನದ 24 ಗಂಟೆ ಸಾಧಾರಣ 17 ಗಂಟೆ ಆರು ಕ್ಷೇತ್ರದ ಉಲಾಯ್ಡೆ ಸುತ್ತುಬಡಂದು ಪೇರು ಕುಶಲಾದ ಇಂಚಿನ ಬಂಡಗ ಓ ಕ್ಷೇತ್ರಡ್ ಬ್ರಹ್ಮ ಕಲಶ ಆಪುಂಡು ವಾ ಕ್ಷೇತ್ರಡ್ ಆತನ ಚರ್ಚೆ ದುಪ್ಪಡು ಇಂಚಿನ ಬ್ರಹ್ಮ ಕಲಶ ಅದು ಎಡ್ಡೆ ದಿನ ಆಪುಂಡು ಅರ್ನ ಕೈತಡೆ ಆ ಸಂದರ್ಭ ಬಣ್ಣ ಎಲ್ಲಂಜಿ ಉದ್ಘಾಟನೆ ಬಂಡ ಎನ್ಮ ದಿನ ಇಪ್ಪುನಾಗ ಪಂಡು ಹೋದ್ ಪಂಡಲ್ಲ ಅವು ಒಂಜಿ 200 ಮೀಟರ್ 50 ಮೀಟರ್ 75 ಮೀಟರ್ ಡಾಮರೀಕರಣ ಅಥವಾ ಕಾಂಕ್ರೀಟೀಕರಣ ಮಲ್ಪೋಡು ನಂಡ ಕೂಡ್ಲೆ
ಅವು ರಾಜಕೀಯದ ಪಕ್ಷದಗಳು ಬತ್ತನಲ್ಲ ಇಂಚ ದುಪ್ಪನಾಗ ಜನ ಮನ್ನಣೆ ಪಡೆಯನಂಜಿ ವ್ಯಕ್ತಿ ಇನಿ ಸಭಾಧ್ಯಕ್ಷರದ ಇರ್ಕೇಂದುಪ್ಪು ಸಭಾಧ್ಯಕ್ಷರದ್ದು ಬೇತೆ ಬೇತೆ ದಾಖಲೆ ಮಲ್ತಾನೆ ವ್ಯಕ್ತಿ ವಿರೋಧ ಪಕ್ಷದ ಉಪನಾಯಕರಾದ ಉಪ್ಪನಾಗಲ್ಲ ಹೆಚ್ಚು ವಿಧಾನಸಭೆದಲ್ಲಿ ಪ್ರಶ್ನೆ ಕೇಳಿದ್ದು ಅತಿ ಸದನ ವೀರ ಪಂಪನ ವಿರೋಧಿ ತೊన్నారు ಇನಿ ಆರೆ ಲೆತ್ತದ ಡಾಕ್ಟರೇಟ್ ತೆಗೆದನ ಇಂಚ ಮಾತ ಅರಿ ಬೇತೆ ಬೇತೆ ನೋಂಡು ಬೊಕ್ಕ ಮಾತ ವ್ಯಕ್ತಿಗಳಿಗೆ ಮುಟ್ಟ ಬತ್ತ ಬರ್ಪುನ ಶಕ್ತಿ ಉಂಟು ಈ ಮಾತ ಜನಕ್ಲೆಲ್ಲ ಒಟ್ಟಿಗೆ ಜನಮಂದಿರದ ಒಟ್ಟಿಗೆ ಉಪ್ಪುನ ಸಾಮರ್ಥ್ಯ ಎತ್ತಿನ ವ್ಯಕ್ತಿ ದಾತ್ರ ಎಂಕ್ಲೆ ಈ ಜಾಗಡ್ ಈತ ಮಲ್ಲ ಗುಡ್ಡೆಡ್ ಮಲ್ಪುನ ಒಂಜಿ ಶಕ್ತಿ ದಿಕ್ಕಿನ ಬಂಡ ಮೂಲ ಕಾರಣನೇ ಸರ್ ಇತ್ತೆ ಬಹುಮುಖ್ಯವಾದ ಪೋಯಿಸರ್ತಿರ ಒಂಜಿ ಕಂಬಳ ಮೂಜಿನ ವರ್ಷದ ಕಂಬಳ ರಾಜ್ಯದ ಮಾನ್ಯ ಮುಖ್ಯಮಂತ್ರಿಯಲ್ಲಿ ಬರ್ತೇವೆ ಅಂಚ ಈ ಸರ್ತಿ ಏರ್ಪುರ ಗಣ್ಯರು ಬರ್ಪೇರು ಬುಕ ಈ ಸರ್ತಿದ ಏತು ಏರ್ಲು ಬರ್ಪ ಐತ ಬಗ್ಗೆ ಬರ್ಪ ಅನ್ಪುನ ಕರಿ ಸರ್ತಿ ನಮ್ಮ ಮುಖ್ಯಮಂತ್ರಿ ಬರೋಡು ಪನ್ಪಂಜಿ ಆಶೆ ಇತ್ತು ನಮ್ಮ ಬಾರಿ ಒತ್ತಡ ಪಾಡ್ಯ ಈ ಭಾಗದ ಸಭಾಧ್ಯಕ್ಷ ಇಡ್ಬೇಕ ಶಾಸಕ ಎಂಕ್ಲೆಗ್ ಈ ಭಾಗದ ಮಾತು ಇಂಚಿನ ಮೀಟಿಂಗ್ ಕೂಡ್ಲಕ್ಕೆಲ್ಲ ಜನಗಳು ಕುಡಿದು ಬಂಡೆ ಎಂಕ್ಲೆಗ್ ಇಲ್ಲಿ ಮುಖ್ಯಮಂತ್ರಿ ಬರ್ತದೇ ಮುಗ್ಗಿ ಬಂಡೆ ಆಕ್ಚುಲಿ ಕರಿಸರ್ತಿ ಬರ್ಪಲಿಕ್ಕೆ ಜನ ಐಡ್ದು ಎನ್ಮ ದಿನ ಬಿಡ್ತು ಅಧಿಕೃತ ಸರ್ಕಾರಿ ಕಾರ್ಯಕ್ರಮ ಬರ್ರೆ ಎತ್ತಿನ ಹಿಡ್ದಾದ್ರೆ ಬರ್ಪುಜಿಂದ ಎತ್ತಾರು ಸನ್ಮಾನ್ಯ ಎನ್ನ ತೀರ್ಥ ರೂಪಾಯಲ್ಲ ಮಾತ ಹಿರಿಯ ಹಾಕಲ್ ಮಾತ ಬಂಡೇರು ಮುಖ್ಯಮಂತ್ರಿ ಬರೋಡೆ ಅಣ್ಣ ಒಂದ್ ಶೆಡ್ಯೂಲ್ದ ಒಟ್ಟಿಗೆ ಶೆಡ್ಯೂಲ್ಡ್ ಬರ್ಪನ ಕ್ರಮ ಇಚ್ಚಿ ಆಂಡಲ್ಲ ನಮ್ಮ ಒತ್ತಡಗೆ ಸನ್ಮಾನ್ಯ ಸಭಾಧ್ಯಕ್ಷರನ್ನ ಒತ್ತಡದ ಮೇರೆಗೆ ನಮ್ಮ ಕಮಲಗ್ ಸಿಎಂ ಬತ್ತಿತ್ತಾರೆ ಹಾಗಾಗಿ ಸಭೆ ಆತನ ಒಂಜಿ ದಿನ ಇಡೀ ಜಾತ್ರೆದಲ್ಲ ಕಾತನ ಈ ಬಾಗಡ್ ದೊಂಬುಗ ಆಪುಂಡ ಜನ ಗೊತ್ತಿಜ್ಜಂಡ ಆಂಡಲ್ಲ ಅಡೆಮುಟ್ಟದ ಜನ ಆತನ ಆಯ್ತ ಒಟ್ಟಿಗೆ ನಮ್ಮ ಆನಿ ಆ ವರ್ಷ ಬಾರಿ ಆತ ಎರ್ಲೆಗ್ ಸನ್ಮಾನ ಮಲ್ತ ಈ ಕಮಲದ ಕರೆಕ್ಟ್ ವಿನ್ನಾಯಿನ ಇರ್ಲೇನು ಬಾರಿ 2-3 4 ಜೊತೆ ಇರ್ತಕ್ಲೇನು ಅಂತ ಮಲ್ತದ ದುಮ್ಮದ ವರ್ಷ ಎಲ್ಲ ಮಲ್ತಿತ್ತ ಕರಿ ವರ್ಷ ಎಲ್ಲ ಮಲ್ತ ಇಂದು ಮಾತ ಒಂಜಿ ಆವಡು ಈ ಕಂಬ್ಲಡ್ಲ ಜನಕ್ ನಮ್ಮಲ್ಲ ಆಯ್ಕೆ ಬೇತೆ ಬೇತೆ ರೀತಿಯ ಸನ್ಮಾನ ಗೌರವ ಬರ್ಪಿನ ಸನ್ಮಾನ ಮಲ್ತ ದೇವರತ್ತದ್ದು ಪೊರ್ಲುಡು ಆತನ ಪೂರ ನಿರೀಕ್ಷೆ ಹಿಡ್ದಲ್ಲ ಎಂಗೆಲ್ಲ ಕರಿ ವರ್ಷದ 3 ವರ್ಷದ ಕಂಬಳ ಮುಟ್ಟ ದೇವರ ನಿರೀಕ್ಷೆ ಈ ಭಾಗದ ದಾಲ್ ಅಡಕು ತೊಡಕಡ್ ಜಂದೆ ಕಂಬಳ ಪೊರ್ಲುಡು ಆತನ ಈ ಸರ್ತಿ ಏರ್ಪುರ ಗಣ್ಯರು ಬರ್ಪ ಈ ಸರ್ತಿ ನಮ್ಮನ ಕಂಬಳಗ ವಿಶೇಷತೆ ದಾದ ಬಣ್ಣ ಈ ಭಾಗ ಕರ್ನ ವರ್ಷ ಎಂಕಲು ಉದ್ಘಾಟನಾ ಕಾರ್ಯಕ್ರಮ ಸುರೂತ ವರ್ಷ ನಮ್ಮನ್ನ ಕನಂತೂರ್ದ ದೈವದ ನಾಲ್ಮಗನದ ವೈದ್ಯನಾಥನ ಗಡಿಕಾರ ಏನಂತ ಶ್ರೀಮನ್ ಮಂಜು ಯಾನೆ ತಿಮ್ಮಪ್ಪ ಮುಂಡಾರಿ ಕೊಂಡೆನ್ಲೆತ್ತಿತ್ತ ವಂಚ್ ರಡ್ನೇದ ವರ್ಷ ನಮ್ಮ ನೀಲೇಶ್ವರ ಈ ಮಾಗಣದ ತಂತ್ರಿ ನೀಲೇಶ್ವರದ ಉದ್ಘಾಟನೆ ಮಲ್ತ ಕರಿನ ವರ್ಷ ಮಾನಿಲದ ಸ್ವಾಮಿಲೆತ್ತದು ಉದ್ಘಾಟನೆ ಮಲ್ತ ಈ ಸರ್ತಿಲ್ಲ ಇಂಕಲ ಸನ್ಮಾನ್ಯ ಸಭಾಧ್ಯಕ್ಷರದ ಬನ್ನಿ ಈ ಸರ್ತಿ ಒಂಜಿ ಸ್ವಾಮಿಲೆಲ್ಲಿ ಪೋಡು ಇರು ಒಡಿಯೂರು ಸ್ವಾಮಿಲೆಲ್ಲಿ ಪೋಡು ಬಂಡಾರು ಅರ್ನ ಆರು ಒವ್ವೊವು ಕಾರ್ಯಕ್ರಮಗ್ ಶೆಡ್ಯೂಲ್ ಕೊರ್ಪೇರ ಒವ್ವೊವು ಜನಕ್ಲಿನ ವ್ಯಕ್ತಿನ ಪನ್ಪೇರ ಆವಿನ ನಮ್ಮ ಬುಡ್ಚಿ ಬಂಡ್ರೆ ಜವ ಆರ್ನ ಮುಖ್ಯನೇ ಬರ್ಪಣಿ ಈ ಸರ್ತಿ ನಮ್ಮ ಒಡಿಯೂರು ಸ್ವಾಮಿಲೆಲ್ಲ ಇದ್ದ ಒಡಿಯೂರು ಸ್ವಾಮಿಲಿ ಬಾರಿ ಆತು ಖುಷಿಟ್ಟು ಗೊತ್ತೊಂದು ಬಲ್ಪದ ಕರೆ ಉದ್ಘಾಟನೆ ಏ ಫಲ ಈ ಭಾಗದ ಸಾನ್ನಿಧ್ಯ ದೇವರನ್ನ ಕೈಪತ್ತಿ ನಕ್ಲನೆ ನಮ್ಮಲ್ಲೆತ್ತು ಮಲ್ಪವಾಣಿ ದೇವರ ಈ ಸರ್ತಿ ಒಡಿಯೂರು ಸ್ವಾಮಿಲಿ ಲೆಪಡಾದು ಮಲ್ಪ ಓಡೊಂದು ನಿರ್ಣಯ ಮಲ್ತ ಬರ್ಪೆ ಅಂದ್ ಮುರಣೆ ಆಹ್ವಾನ ಕೊರ್ರೆ ಪೋನಾಗ ಬರ್ಪೆ ಅಂದ್ ಬಾರಿ ಅದು ಪೊರ್ಲು ಓತೊಂದಾರು ಬಯ್ಯದ ಸಭಾ ಕಾರ್ಯಕ್ರಮಕ್ಕೆ ದಾದ ಮಲ್ತ ಬಂದಾಗ ಈ ಸರ್ತಿ ಈ ಭಾಗದ ಜನಕ್ಕೆಲ್ಲ ಒತ್ತಡಂಚಿನ ಬಂದಾಗ ಸನ್ಮಾನ್ಯ ಡೆಪ್ಟಿ ಸಿಎಂ DK ಶಿವಕುಮಾರ್ ಲೆಪ್ಪೋಡು ಬಂಡದು ಒಂಜಿ ಐತೊಟ್ಟಿಗೆ ಕಾರ್ಮಿಕ ಸಚಿವರೇನದ ಸಂತೋಷ್ ಲಾಡ್ ಜಿಲ್ಲಾ ಉಸ್ತುವಾರಿ ದಿನೇಶ್ ಗುಂಡ್ರಾವ್ SK ಪಾಟೀಲ್ ಜಮೀರ್ ಅಹಮದ್ ಬರ್ಪೇರೆ ಈ ಭಾಗದ ಸಂಸದರು ಬ್ರಿಜೇಶ್ ಚೌಟ್ರು ಅಂಚನೆ ಗಡಿ ಪ್ರದೇಶದ ಕಾಸರಗೋಡು ಜಿಲ್ಲೆದ ಸಂಸದರು ರಾಜ್ಮೋಹನ್ ಉನ್ನಿತ ನಾರಾಯಣ್ ಐತ ಒಟ್ಟಿಗೆ ಮಾತ MN ರಾಜೇಂದ್ರ ಕುಮಾರ್ ಈ ಭಾಗದ ಮಸ್ತ್ ಜನ ಅದಾನಿ ಗ್ರೂಪ್ ದಾಕ್ಲೇನು ರೊನಾಲ್ಡ್ ಮಸ್ತ್ ಮಾಜಿ ಸಚಿವರನಕ್ಲೇನು ರಮಣಾಥ್ ರೈಕ್ಲೇನು ಅಂಚನೆ ಮಾತ ಈ ಭಾಗದ ಇತ್ತದ MLS ನಕ್ಲೆಲ್ಲ ಮಾಜಿ MLS ನಕ್ಲೆಲ್ಲ ಮಾತ MLC ನಕ್ಲೇನು ಮಾತಾಡಲ್ಲ ಏರ್ ಮಾತ ಉಲ್ಲೇರ್ ಹಾಕ್ಲೇನು ಮಾತಾಡಲ್ಲ ಗೌರವಪೂರ್ವಕವಾದ ಲೆತ್ತದ ಅಂಚೆ ಅಕ್ಲು ಮಾತ ಬರ್ಪನ ನಿರೀಕ್ಷೆ ಉಂಟು ಕಾಮಲ ಒಂಜಿ ಪೊರ್ಲೋಡು ಆಪಣ ಒಂಜಿ ಆಶೆಲ ಉಂಟು ಸರ್ ಒಟ್ಟು ಏತ ಜೊತೆ ಬರ್ಪನ ನಿರೀಕ್ಷೆ ಉಂಟು ಈ ಸರ್ತಿ ಗರಿಷ್ಠ ವೈನ ಬಾರಾಡಿಡ್ 170 ಚಿಲ್ಲರೆ ಕಮ್ಮ ಇರ್ಬೇಕು ಎಂಕಲ್ಲ ನಿರೀಕ್ಷೆ ಉಂಟು 200-225 ಜೊತೆ ಬರುವುದು ಬಂದ್ಬಿಡ ನಿರೀಕ್ಷೆ ಉಂಟು ದೇವರದಟ್ಟು ಬರುವುದು ಆಶೆ ಉಂಟು ಈತ ನಮ್ಮ ಕಂಬಳಾಡು ಬೊಕ್ಕ ರಡ್ನೆಂಚಿನ ಉಂಡಾಗ ನಮ್ಮ ಕಂಬಳ ಇತ್ತು ಗುಡ್ಡ ಪ್ರದೇಶ ಇತ್ತನಲ್ಲ ಬಾರಿ ಆತ ವಿಶಾಲವಾದ ಜಾಗ ಉಂಟು ಎರುಕೊಟ್ಟರ ಜಾಗ ಉಂಟು ಬೋಡಿತ್ನಾಥ್ ನೀರ್ದ ವ್ಯವಸ್ಥೆ ಉಂಟು ಮೂಜಿ ಬೋರ್ ಉಂಟು ನೆಕ್
ಮೋಜಿ ಬೋರ್ತು 24 hours ನೀರು ಬರ್ಪುನ ವ್ಯವಸ್ಥೆ ಉಂಟು. ಬೊಕ್ಕ ರಡ್ನಿಂಚಿನ ಮಣ್ಣಾಗ ನಿಕ್ ಬಾರಿ ಕನ್ವೀನಿಯಂಟ್ ರಸ್ತೆ ಉಂಟು. ಇತ್ತೆ ಹೈವೇಡ್ ಬರ್ಪುನ ಮೇನ್ ಹೈವೇಡ್ ಜೊಕೋಟ ಆದ್ ಬರ್ಪುನ ನಾಟಕ ಅಲ್ಲ ಅದು ಒಂಜಿ ರೋಡ್. ಮಾನಿ ಉಲ್ಲಾಲ ಆದ್ ಬರ್ಪುನ ದಂಡ ಮುಡಿಪಾದ್ ಕಾಸರಗೋಡು ಬರ್ಪುಂಡ ಈ ಮೇಡ್ದು 4 ರಸ್ತೆಲು ಉಂಟು. ಈ ಬಾಗಡ್ದು 4 ರಸ್ತೆಲು ಉಂಟು. ಅಂಚಿನ ಎಲ್ಲೆಲ್ಲೆ ರಸ್ತೆಲು ಉಂಟು. ಅಂಚಾದ ಪುನ ಜನಕ್ಲೆ ಪೋದು ಬರಿಯಾರೆ. ವಿಶಾಲವೈನ ಪಾರ್ಕಿಂಗ್ ಉಂಟು. ಏತ್ ಗಾಡಿ ಬತ್ತಂದಲ್ಲ ಕರಿಸತ್ತು ಒಂಜಿ ಸಂದರ್ಭಡು 50,000 ಜನ ಸೇರಿದಿತ್ತೇರು ಬೈಯದ ಬರ್ತರು. ಆತಕ್ಕೆಲ್ಲ ಈತ್ ಗಾಡಿ ದಿಯರ ಜಾಗ ಉಂಟು. ವಿಶಾಲ ಜಾಗ ಉಂಟು. ಈ ಸರ್ತಿ ಪಿರಾತು ಅಂತ ಎದುರುಡು ಪಿರಲ್ಲ ಅಂತ ಎದುರುಡು ಜಾಗ ಮಲ್ತ ಅಂಚಿಗಳ ಮಲ್ತ ಪೂರ ವ್ಯವಸ್ಥೆ ಈ ಒಂಜಿ ನೆಟ್ಟಿನ ನನ್ನ ಮರ ನಡ್ತ ಒಂಜಿ 2-3 ವರ್ಷ ಬಂದಾಗ ಈ ಮರ ಮಿತ್ತು ಬಂದಾಗ ಪೊರ್ಲದ ಒಂಜಿ ಜಾಂಚ ಮಾತ ಒಂಜಿ ಏತ್ ಕಂಬ್ಲಡ್ ಹೊಸ ಕಂಬ್ಲ ಅಂಡಲ್ಲ ಆಧುನಿಕತೆಗೆ ಇತ್ತದ ಜನಕ್ಲೆ ಬೋಡಾಪರ ಎಂಚ ಆವಡು ಆ ಮರ್ಜಿಗೆ ತೀರ್ನಾಥ ಪ್ರಯತ್ನ ಮಲ್ತೊಂದಿಲ್ಲ. ಪೂರ್ತಿ ಸರಿ ಅಂತ ಬಂದ್ಪುಜಿ ಕರಿಸರ್ತಿ ಕೆಲವೊಂದು ಕರೆಕ್ಷನ್ ಕೊರ್ದಿತ್ತೇನೆ ಈ ಸರ್ತಿ ಇಂಪ್ರೂವ್ಮೆಂಟ್ಸ್ ಮಲ್ಪ ಅಂಚಾದ ಪುನಕ ದೇವರ ದಯಟ್ ಕರಿಸರ್ತಿ ಕೊರ್ನ ಈ ಎಂಕಲ್ ವಿಶಾಲವೈನ ವಾಶ್ರೂಮ್ ಉಂಟು. ಪ್ರತ್ಯೇಕ ಮಹಿಳೆಯರಿಗೆ ಬೇತ ಅಲ್ಲಿ ಎದುರು ತೋಜು ಅವಳು ಎಂಕಲ್ ಐಟ್ ಪ್ರತ್ಯೇಕವೈನ ಬೊಕ್ಕ VIP ನಕ್ಲೆಗ್ ಮಲ್ಪ ಒಂಚ ದೀತ ಐಟ್ಲ ಬೊಕ್ಕ ಪಿರ ಈ ಬಾಗಡಿ ಈ ಸರ್ತಿ ಯಾನ್ ಎರುತ್ತಾಕ್ಲೆಗೋಸ್ಕರ ಏರೆಗ್ ವಿಶ್ರಾಂತಿ ಮಲ್ಪೋಡು ಅತನ ಡ್ರೆಸ್ ಚೇಂಜ್ ಮಲ್ಪೋಡು ಅತನ 1 ಗಂಟೆ ರೆಸ್ಟ್ ಮಲ್ಪೋಡು ನಂಡ ಮುಲ್ಪ ಒಂಜಿ ಎಂಕಲ್ ಒಂಜಿ ಗೆಸ್ಟ್ ಹೌಸ್ ದಿತ್ತೊಂದ ಮನ್ನ ಏರೆಗ್ ಒಂಜಿ ಅನಿವಾರ್ಯ ಅದು ಮಲ್ಲ ಎರುತ್ತಾಕ್ಲೆಗ್ ಬತ್ತನಕ್ಲೆಗ್ ಬೊಕ್ಕ ಎಂಕಲ್ ಈ ಸರ್ತಿ ಒಂಜಿ ಅಭಿಪ್ರಾಯ ಮಲ್ತ ಸ್ಟೇಜ್ ಅತ್ತಂದೆ ಕೋಣದ ಯಜಮಾನರಕ್ಲೆ ಕುಲ್ಲೆರಂದೇ ಒಂಜಿ ವ್ಯವಸ್ಥೆ ಒಂಚಿ ಕುಲ್ಲುದು ರೆಸ್ಟ್ ಮಲ್ಪರೆ ಇಂಚ ಮಾತ ಮಲ್ಪೋಡುದು ಮಾತ ಒಂಜಿ ಮಲ್ತೊಂದುಲ್ಲ ದೇವರ ಎತ್ತವರನ್ನು ಗೊತ್ತು ಜೈನ್ ಮಾತ ಮಲ್ಪೋಡು ಆಯ್ನಾತ್ ಎರುತಕ್ಲೆ ತೊಂದರೆ ಅವರಲ್ಲಿ ಇತ್ತು ಎಂಕ್ಲೆ ಪ್ರಶ್ನೆ ಇಂಚಿನ ಮಣ್ಣಾಗ ಕರಿಸತ್ತಿ 2 ದಿನ ಆತನ್ 2 ರಾತ್ರಿ 2 ಪಗೆಲ ಆತನ್ ಸತ್ಯ ಹೊತ್ತೊಂದ ಅಂಡ ಟೈಮಿಂಗ್ಸ್ ಎಂಕ್ಲೆ ಕ್ಯಾಲ್ಕುಲೇಷನ್ ಮಲ್ಪನಾಗ ಒಂಜಿ ಇರ್ತಮಿತ್ತು 1 ನಿಮಿಷ ಮಾತ್ರ ಪೋತು 275 ಜೊತೆ ಐನ್ ಇನ್ಕ್ಲೂಡಿಂಗ್ ಮಲ್ತನಾಗ 1 ನಿಮಿಷ ಪೋತು ಅಂಚ ಆನಿ ಎಂಕ್ಲೆ ಲೇಟ್ ಆತನ್ ಅಂಡ ಒಂಜಿ ಜೊತೆ ಇರು ಮಾತ್ರ ಒಂಜಿ 15 ನಿಮಿಷ ಪೋತನ ತಂದೆ ಬಾಕಿ ಮತ್ತ ನಿಗದಿತ ಸಮಯದಲ್ಲೇ ಬಿಡ್ತೇರು ಬೊಕ್ಕ ಕಂಬಲತ್ತೆ ಒಂಚೂರು ಜನಕ್ಲೆಲ್ಲ ಮತ್ತ ಆಪಣ ಆತನ ಆತ ತಂದೆ ಐನ್ ಈ ಸರ್ತಿ ಎಂಕ್ಲ ಮತ್ತ ಬೇತೆ ಕರೆಕ್ಷನ್ ಮಲ್ದ ಎರ್ತ ಯಜಮಾನ್ರಕ್ಲೆಗ್ ಒಂಜಿ ರೀತಿ ಪ್ರೀತಿ ಮಲ್ತದ ಅಕ್ಲೇನ್ ಮಾತ ಬೇಗ ಬುಡ್ಪವನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲ ಏತಾಪುಣಂದು ಮತ್ತೆ ಗೊತ್ತುಜಿ ಸಿಸ್ಟಮ್ ಗಂತೆ ಸಿಸ್ಟಮ್ ಒಂತೆ ಚೇಂಜಸ್ ಮಲ್ಪೋಡು ಉಲ್ಲ ಬೇತೆ ವ್ಯವಸ್ಥೆ ಮಲ್ತ ಗಂತಗೆ ಟೈಮಿಂಗ್ಸ್ ಎಲ್ಲ ಪಾಡು ಎಂಚ ಮಾತ ಬರ್ಪುಣಂದು ಗೊತ್ತುಜಿ ಐಕ್ ಮಾತ ಗಿರ್ತ ಯಜಮಾನ್ರನಕ್ಲ ಇರು ಬುಟ್ಪುನಕ್ಲ ನಂಗೆ ಪ್ರೀತಿ ಮಲ್ತದ ಸಾಕಾರ ಕೊರಿಯರ್ನಾಂಡ ಘರ್ಷಣೆ ಜಂದ ಕಮಲ ಮುಗಿಯೋಣ ಅವು ಇತಿಹಾಸಕ್ಕೊಂದು ಸೇರೋಣ ಘರ್ಷಣೆ ಮಲ್ತ ಬಿಟ್ಟಿಗೆ ಎಂಕ್ಲೆಗೆ ಕಮಲದ ಯಜಮಾನ್ರಕ್ಲೆಗೆ ಕರೆಬೋಡು ಎಂಕ್ಲೆಗೆ ಕಮಲ ಮಲ್ಪವನಕ್ಲೆ ಏರುಬೋಡು ಎರುಲ ಕರೆಯಲ್ಲ 2 ಜನ ಅಕ್ಲೆಲ್ಲ ಮಲಮಲ್ಲ ರೇಟೆಡ್ ಎರುದೆತ್ತನಲ್ಲ ಅಕ್ಲೆಲ್ಲ ಬೋಡ್ತಿನ ಗಿಡ ಪೇರೆ ಸ್ಪರ್ಧೆ ಮಲ್ಪನ ಜಾಗೆ ಬೋಡು ಅಪಕ ಜಾಗೆ ಎತ್ತಿನ ಅಕ್ಲೆಲ್ಲ ಒಂಜಿ ಖುಷಿ ಎಂಕ್ಲೆಲ್ಲ 100 ಜೋಡ್ಕೊಂಡು 200 ಜೋಡ್ಕೊಂಡು ಎಂಕ್ಲೆಲ್ಲ ಮಲ್ತಿನ ಎಂಕ್ಲೆ ತೃಪ್ತಿ 100 ಜೋಡುಗಳ ಖರ್ಚು ಆತೆ ಮಾತವೆಲ್ಲ ಖರ್ಚು ಆತೆ ಅಂಚಾದ ಈತ ಮಾತ ನಿರೀಕ್ಷೆ ಎಂಕ್ಲೆನ ಮಾತೆಲ್ಲ ಬರ್ಪೆ ಬಂತೇರು ಬೊಕ್ಕ ಎರ್ಲೆನ ಮಟ್ಟಗಲ್ಲ ಎಂಕ್ಲೆ ಇಂಚಿನ ಮಲ್ತ ಬಂದಾಗ ಮಾತ ಎರ್ಲೆಗಳ ಸ್ಪರ್ಧೆ ಮಾತೆ ಇರ್ಲಿಲ್ಲ ಬೇತೆ ವಿಚಾರ ಬೇತೆ ನಮ್ಮನೆ ಬೋಪುಂಡು ಏನ್ ಬಂದ್ಬಿಡಿ ಎಲ್ಲಿ ಇರ್ತಕ್ಲಿಲ್ಲ ಅವಕಾಶ ಒಂದುಜ್ಜಿ ಸಬ್ ಜೂನಿಯರ್ ಇಜ್ಜಿ ಅಂಡ್ ಜೂನಿಯರ್ ಜಪ್ಪನ ಇರ್ಲಿ ಎಂಕ್ಲೆಗೆ ಅವಕಾಶ ಕೊರ್ಪ ಬಣ್ಣಗ ಏನ್ ಜೂನಿಯರ್ ದಯ ಕೊರ್ಪ ಅಂದ್ ಬಣ್ಣಿ ಎನ್ನ ಮುಖ್ಯ ಇಂಚಿನ ಬಣ್ಣಗ ಜೂನಿಯರ್ ಇದ್ದ ಎರುಣ್ಣು ತೆಪ್ಪುವೆರು ಅಯ್ಯನ ಸ್ಪರ್ಧೆ ಬಣ್ಣಗ ಹಾಕಿ ದಯ ಮಲ್ಪೋಡು ಯಾನ್ ತೀರಿಗೆಲ್ಲ ಗೊತ್ತುಂಡು ಈತೆ ಎನ್ನ ಬ್ರದರ್ನ ಮಗೆ 12 ವರ್ಷ 17 ವರ್ಷದ ಹೆಣ್ಣೊಟ್ಟಿಗೆ ರೆಸ್ಲಿಂಗ್ ಮಲ್ತೆ ಗೆಲ್ತದೆ ಬಲ್ಲಿಂದಲ ಜೊತೆ ಐಕ ರಿಸ್ಟ್ರಿಕ್ಷನ್ ಇಜ್ಜಿ ನೇಲ್ನಾಗ ಒಂಜಿ ಇರ್ತ ಎಲ್ಲೆ ಬಾಲಕ ಇರುವಂಡಲ್ಲ ಆಯ್ ಪೊರ್ಲು ಹೋಲ್ತ ತಾಂಕದತ್ತೆ ಕೊನತ ಗಿಡಪ್ಪನು ಅಂಚಾಪ ಜತೆ ಅಂಚಾದಪ್ಪನಾಗ ಎಂಕಲ ಅಂಚಾದಪ್ಪನಾಗ ಮಾತ ಎಲ್ಲಿ ಇರ್ತ ಯಜಮಾನ್ ನಕ್ಲೆಗಲ ಎಂಕಲ್ನ ಆಹ್ವಾನ ನಿಖಲ್ನ ಮುಖ್ಯನ ವಾಯ್ಸ್ ಆಫ್ ದ ಪುತ್ತೂರ್ದ ನಿಖಲ್ನ ಯೂಟ್ಯೂಬರ್ ನಕ್ಲ ಎನ್ನ ಮನವಿ ಪಾಪದ ಇರ್ತಕಲ್ಲ ಬರಲಿ ಸ್ಪರ್ಧೆ ಸಬ್ ಜೂನಿಯರ್ ವಿಭಾಗ ಜೂನಿಯರ್ ವಿಭಾಗ ಉದಾಹರಣೆ ಮಲ್ಪೆ 2 ಪಾರು ಪಾಡ್ದನ ಒಂಜಿ ಎರು ಇತ್ತದು ಒಂಜಿ 4 ಪಾರೋಟ್ ಇತ್ತನ ಎರುಕು ಅಲ್ಪ ಚಾನ್ಸ್ ಕೊರ್ಜಿಂದಂಡ ಕೆಲವು ರಡ್ಲ ಎಲ್ಲಿ ಅಂದಂಡ ಅಕ್ಕಲ್ ಗಿಡ ಪೂಜರ್ ಒಂಜಿ ಪಾರೋಟ್ 2 ಕೂಲಿ ಬೋದಿ ಇತ್ತನ ಎರು ಗಿಡ ಪೆರ ಬಳ್ಳಿಂದ ಮನ್ಮದಾಲ ಇಜ್ಜತ್ತೆ
ಇತ್ತ ಬೇತೆ ಬೇತೆ ಕಾನೂನು ಮಾನದಂಡ ಒಪ್ಪುಂಡು ಹ್ಮ್. ಆಮೇಲೆ ಒಂಚೂರ ಅಕ್ಲೆಲ್ಲ ಆದ್ಯತೆ ಕೊರಡತ್ತೆ ಒಂಜಿ ರೈತಾಪಿ ವರ್ಗದಾಗ ಆತಗಿರೆ ಕೊರ್ಜಿಂದಂಡ ಎಂಕ್ಲ ಊಡ್ ಈತ ಮತ್ತೆ ಏರು ಕಟ್ಪಾಡ್ನಕ್ಲ ಅಕ್ಲೆ ಬೇಜಾರತ್ತೆ ಜಾತಪ್ಪನಾಗ ಎಂಕ್ಲ ಐಕ ಮಾತ ಮುಕ್ತ ಅವಕಾಶ ಕೊರ್ತ ಎರ್ತಕಲು ಪೂರ ಜನ ಬರೋಡು ಎರ್ತಕಲು ಸ್ಪರ್ಧೆ ಮಲ್ಪೋಡು ಎಂಕ್ಲ ಎಡ್ಡೆ ರೀತಿದ ಅಕ್ಲೆ ಮಾತ ಪ್ರೋತ್ಸಾಹ ಬಹುಮಾನ ಎಲ್ಲ ದೀತ ಅಂದ ಸರಿ ಇತ್ತೆ ನರಿಂಗಾನ ಕರತ ಬುಕ್ಕೊಂಜಿ ವಿಶೇಷ ಪಂಡ ಮುಲ್ಪ ಕುದಿ ಕಂಬಳೆಲ್ಲ ಮಲ್ಪೇರು ಇತ್ತೆ ಮಲ್ಲ ಮಲ್ಲ ಸೆಟ್ಟದಾಗಲ್ಲ ಮುಲ್ಪ ಮಲ್ಪೇರು ಕೈತಲ್ಲ ಕೌಡೂರು ಬೀಡದಾಕ್ಲೆ ಪೋಯ್ ಸರ್ತಿ ಮಾಣಿದಾಕ್ಲೆಲ್ಲ ಬರ್ತಿದ್ದೇರೆ ಕುದಿತ್ತಲ್ಲ ಮುಲ್ಪಡ್ದು ಇರ್ನ ಸುಳ್ಯದ ಆ ಕಾಂತಮಂಗಲದ ಅಕ್ಕಲು ಬೈದೇರು ಬೊಕೊಂಜಿ ಆಯ್ತು ಇಕಾರೊಂಜಿ ಇರ್ತಕ್ಕುಲ್ಲೇರು ಅಕ್ಕಲ್ಲ ಬೈದೇರು ಮಾತ ಬೈದೇರು ಬಣ್ಣ ನಮ್ಮ ಕರೆ ದೇವರದ ಕರೆಕ್ಟ್ ಬಾರಿ ಆತು ಏರೆಗ್ಲ ಕಂಪ್ಲೇಂಟ್ ಅಂದ ಅಂಜಾದ್ ಪುನಃ 20 ಬೋರ್ಡ್ ಮಲ್ತ ಅವು ಎಂಕ್ಲು ಈ ಸರ್ತಿ ಆಟಿ ಬರ್ಪಣಿಕ್ 15 ದುಂಬೆ ಸ್ಟಾರ್ಟ್ ಮಾಡ್ತ ಮಾತ್ ಮಸ್ತ್ ಜನಕ್ ಮೂಲು ಪ್ರಯೋಜನ ಮಸ್ತ್ ಜನ ಪ್ರಾಕ್ಟೀಸ್ ಬೈದಾರೆ ಅಂಚಾದ್ ಪುನಃ ಅವು ಒಂಜಿ ಅಂಚ ಸರಿ ಇತ್ತೆ ಈ ಸರ್ತಿದ ಒಂಜಿ ಬಹುಮಾನದ ಬಗ್ಗೆ ಪನ್ಪುನ ಎಂಚಾಪುರ ಎಂಕಲ್ ಕರಿ ಸರ್ತಿ ಬತ್ತನಕ್ಲೆಗೆ ದಾದ ಕೊರ್ಪಾರ ಪಂಡಿತ ಐತ ಬಗ್ಗೆ ಸ್ಟಾರ್ಟ್ ಮಾಡ್ಬೇಕು ತುಲೆ ಎಂಕಲ್ ಜತ್ತಿನ ಎರುಕು ಒಂಜಿ ಬೊಳ್ಳಿದ ಕಾಯಿನ್ ಪಂಡ 17-16 ಗ್ರಾಮದ ಒಂಜಿ ಬೊಳ್ಳಿದ ಕಾಯಿನ್ ಐತೊಟ್ಟಿಗೆ ಒಂಜಿ ಎಲ್ಯ ಟ್ರೋಫಿ ಒಂಜಿ ಎಲ್ಯ ಟ್ರೋಫಿಲ ಸ್ಮರಣಿಕೆ ಟ್ರೋಫಿ ಕೊರ್ಪ ಅವು ದಯ ಬಣ್ಣಗ ಇರ್ತ ಯಜಮಾನಕ್ಲೆಗ್ ಮಾನಾದಿಗೆ ಎಂಕಲ್ ಕರಿಸರ್ತಿ ಏನ ನೆಕ್ತಾ ಎಂಕಲ್ ಒಂಜಿ ಪರಂಗಿ ಬೆಟ್ಟಡ್ ಒಂಜಿ ಇಲ್ಲಲ್ಲ ಒಂಜಿ ಸಮಸ್ಯೆ ಅಡೆ ಪೋನಾಗ ಆರು ಇರ್ತಾರೆ ಹೆಂಗ್ ಗೊತ್ತಿಲ್ಲ ಜನ ಯಾನ್ಲ ಯೂಟಿಕ್ ಅದರ್ಲ ಪೋನಾಗ ಯಾರು ತೋಚ್ಪಾಯ್ರ ಅಣ್ಣ ಈರ್ನ ಕಂಬ್ಲಾಡ್ ಓಲ್ಲ ಕಂಬ್ಲಾಡ್ ಕೊರ್ತುಜಾರು ಈರ್ನ ಕಂಬ್ಲಾಡ್ ಎಂಕ್ಲ ಬೊಳ್ಳಿದ ಕೋಯಿಲ್ನ ಒಂಜಿ ಸ್ಮರಣಿಕೆಲ್ಲ ತಿಕ್ಕದ ನೀರಿನ ಎದುರುಡು ದೀತ ಅಂಜಿ ಖುಷಿ ಎಂಕ್ಲಂಜಿ ಆತನೆಲ್ಲ ಆಪಣತಿ ಅವ ಒಂಜಿ ಅಂಚ ಅವು ಎಂಕ್ಲು ಇತ್ತು ಈ ಸರ್ತಿ ಮಾತ ಬಂಗಾರದ ಬೊಳ್ಳಿದ ಬಿಲೆ ಎಚ್ಚೆತ್ತಲ್ಲ ಎಂಗಲ್ನ ಸಭಾಧ್ಯಕ್ಷರು ಪಂಡೇರು ಮಲ್ಲೆತ್ತಪ್ಪ ಈ ಸರ್ತಿ ದೀಕ ಕಷ್ಟ ಸುಖ ಬಕ್ಕ ತೂಕ ಪಂಡೇರು ಅಂಚ ಇಂದ ಅಲ್ಲ ಕಮ್ಮಿ ಮಲ್ತೀಜ ಕಮ್ಮಿ ಮಲ್ಪಂದೆ ಶೀಲ್ಡ್ ತೃತೀಯ ಅಂದ ಈ ಸರ್ತಿ ದಾದ ಮಲ್ತ ಬಣ್ಣಗ ಮಾತ ಎರ್ಲಿಗೆಲ್ಲ ಪ್ರಥಮ ದ್ವಿತೀಯ ತೃತೀಯ ಚತುರ್ಥ ಐತೊಟ್ಟಿಗೆ ಅಕ್ಲೇನ್ ಗೌರವ ಮಲ್ತು ಟ್ರೋಫಿ ಕೊರ್ತು ಗೌರವ ಮಲ್ಪ ಅವಲ ಬಂಗಾರದ ರೇಟ್ ಅನ್ನಲ್ಲ ಕರಿಸರ್ತಿ ದಾಲ ಕಮ್ಮಿ ಮಲ್ತೀಜ ಅರ್ಧ ಬರ್ದ ಪವನ್ ತೀತ ಅಂದ ಅಂಚದ ಪುನಗ ಜೂನಿಯರ್ ಮಾತ್ರ ಕಾಲ್ ಬೌನ್ ಬಾಕಿ ಪೂರ ಅಂದ ಜೂನಿಯರ್ ನಾಯರ್ ದಿಕ್ಲ ರಡ್ಡೆ ಕಾಲ್ ಬೌನ್ ಬಾಕಿ ಅರ್ಧ ಪವನ್ ಹಿಡಿದು ಪೂರ ಮಿತ್ತೆ ಬೊಕ್ಕ ಕಂಬ್ಲಾಡ್ ಈ ಸರ್ತಿ ದಾದ ಮಂತ್ರ ಕಮಿಟಿಲ್ಲ ಇರ್ತಕಲ್ಲ ನಿರೀಕ್ಷೆ ಒಂದು ಇಂಚಿನ ಬಣ್ಣ ಇಂಕಲು ಮ್ಯಾಡ್ಲ್ ಕೋರ್ಡುಂದಂಡ ನೀರ್ ಪಾಡ್ದೆ ಅವು ಏತ್ ಏರು ನೀರ್ ಪಾಂಡಲ್ಲ ನಮ್ಮ ಅಮಾನದಂಡದ ಪ್ರಕಾರ ಮಾತ್ರ ಕೊರ್ಪ ಈ ಸಮಾನ ಬಹುಮಾನ ಆಯ್ಕಲೆ ಕೊಂಚ ದಾದವಣ್ಣ ಎಂಕಲ್ ಏರ್ಲ ಪಂತಿಜ ಎಂಕಲ್ ಸಮಾನ ಬಹುಮಾನ ಎಂಕಲ್ ಅಕ್ಲೆ ಕೊಂಚಿ ಟ್ರೋಫಿ ಕೊರಡು ಮಲ್ತ ಮಾತೆರೆಲ್ಲ ಒಂಜೆ ಲೆಕ್ಕದ ಟ್ರೋಫಿ ಕೊರಡು ಪಾಡು ಸೇರ್ದಂಡ ಅಕ್ಲೆ ಒಂಜಿ ಟ್ರೋಫಿ ಕೊರಡು ಖಾಲಿ ಬಜ್ಜಿ ಕೈಟಿ ಎಂಕಲ್ ಕಡಪಡುಚ ಅಂಚ ಮಾತ ಎಡ್ಡೆ ರೀತಿದೆ ಮಲ್ತ ಆಯ್ತು ಒಟ್ಟಿಗೆ ಈ ಸರ್ತಿ ಈ ಸರ್ತಿ ಎಂಗ್ಲ ಸನ್ಮಾನ ದೀತ ಸನ್ಮಾನ ಏರಿ ದೀತ ಬಂಡ ಈ ಸರ್ತಿ ರಡ್ಡ್ ಮೂಜಿ ಜನ ಸಾಕಾರ ರತ್ನ ಒಂಜಿ ಎಂಗ್ಲ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ನೆತ್ತ ಬೆಲಪು ಎಂಕ್ಲ ಕಮಲ ಅಸೋಸಿಯೇಷನ್ ಅಧ್ಯಕ್ಷರಾಯನೆ ಕೊಂಜಾರಿಗೆ ಬೊಕ್ಕೊಂಜಿ ಸಾಕಾರ ರತ್ನ TG ರಾಜಾರಾಮ್ ಭಟ್ರು ಮಲ್ಪದಾರೆ ನೆರೆ ಕರೀತಾರೆ ಅರೆ ಸಾಕಾರ ರತ್ನ ಇಕ್ಕಿದೆ ಐದು ಬೊಕ್ಕ ಸಾಕಾರ ರತ್ನ ಬಾರ್ಕೂರು ಶಾಂತರಾಮ್ ಶೆಟ್ರು ಯಜಮಾನ್ರು ಬೊಕ್ಕೋರಿ ಎಂಕಲ್ನ ಸಾಕಾರ ರತ್ನ ಭಾಸ್ಕರ್ ಎಸ್ ಕೋಟಿ ಅನ್ರು ಎಂಕಲ್ನ ಎನ್ನ ಅಮ್ಮೇರಿಗೆ ಬಾರಿ ಮುಟ್ಟದ ವ್ಯಕ್ತಿ ಯಾರು ಏಪಲ್ಲಿ ಬಾರ್ಕೂರು ಶಾಂತರಾಮ್ ಶೆಟ್ಲ ಕೋಟಿ ಅನ್ರಲ್ಲ ಎಂಕಲ್ನ ಕಂಬಳಗ್ ಇತಿಹಾಸ ಹಿಡ್ದು ಕೊನತ ನಕ್ಲಿ ಪಜಿರ್ದ ಕಂಬಳ ಅಂಚಾದ ಎಂಕ್ಲೆ ಕೊಂಚ ಅವಕಾಶ ತಿಕ್ಕಿ ನಕ್ಲೆ ಎನ್ನ ತೀರ್ಥರೂಪೇರು ಉಪ್ಪನಾಗನೆ ಅಕ್ಲೆ ಕೊಂಚ ಸನ್ಮಾನ ಮಲ್ಪನ ಅವಕಾಶ ತಿಕ್ಕಿ ನಕ್ಲಂಜ ಆತ್ಮೀಯರ ಅಂಚೆನೆ ಬೊಕ್ಕೊಚ್ಚಿ ಧನಲಕ್ಷ್ಮಿ ಪೂಜಾರಿ ಪಂಡದ ಮನೆ ಕಬಡ್ಡಿ ಅರೆ ಕೊಂಚಿ ಕಾರ್ಕಾಲದಾರ ಬೊಕ್ಕೊಂಜಿ ಈ ಬಾಗಡ್ ಗಡಿನಾಡ ಪ್ರದೇಶ ಪಂಬದೇರು ಗಣೇಶ್ ಚಿಪ್ಪಾರ ಪಂಡದ್ ಅರೆ ಕೊಂಚಿ
ಜಿಲ್ಲಾ ಪ್ರಶಸ್ತಿಗೆ ಅರೆ ಎಂಕಲ್ನ ಬಾಗಡ್ ಪೂರ ನೇಮ ಕಟ್ಟಣ ಯಾರೆಗೊಂಚಿ ಐತೆ ಒಟ್ಟಿಗೆ ಅಪೇಕ್ಷ ಮುಲ್ಪ ಒಂಜಿ ಪೊಣ್ಣು ವಿದ್ಯಾವಂತೆ ಅಲೆ ಅಲೆ ಬೈಂದೂರ್ದ ಭಾಸ್ಕರ ದೇವಡಿಗರಿಗೆಲ್ಲ ಒಂಜಿ ಕ್ರೀಡಾರ ಅರೆಗ ಈತ ಜನಕ್ ಸನ್ಮಾನ ಮಲ್ಪನೆ ಉಳ್ಳ ಬಾಕಿ ಮತ್ತೆ ವಿಶೇಷ ಆವೃತ್ತಿಯರು ಬೇತೆ ಬೇತೆ ಜನ ಪಾಡ್ದಂಡ್ರೆ ಒಂಜಿ ಮೆಡ್ದು ರೂಪೇಶ್ ಶೆಟ್ರ್ ಬರ್ಪೇರಿಂದುಂಡು ಒಂಜಿ ಮೆಡ್ದು ದುಂಬುದ ಚಿತ್ರನಟಿ ರಮ್ಯಾ ಬರ್ಪನ ಮಾಜಿ ಸಂಸದರು ಅಂಚೆ ಮಾತ ಉಂಡು ನಿರೀಕ್ಷೆ ಉಂಡು ಮಾತ ಅಕಲ್ನ ಶೆಡ್ಯೂಲ್ ಇಂಚಾಪಣ ಗೊತ್ತಾಪುಜಿ ಲೋಕಲ್ ಚಲನಚಿತ್ರ ಅರವಿಂದ್ ಬೋಲಾರ್ ದೇವದಾಸ್ ಕಾಪಿಗಾಡ್ ಭೋಜರಾಜ್ ಮಂಜೂರು ರೂಪೇಶ್ ಶೆಟ್ರ್ ಪ್ರದೀಪ್ ಆಳ್ವೇರ್ ಮಂಜು ರೈ ಮೂಲೂರು ಈ ಜನತ ಮತ ಮಲ್ದ ಆಯ್ತು ಒಟ್ಟಿಗೆ ನನ್ನ ಏರ ಪಿರ ಗಣ್ಯರು ಬರ್ಪೇರ ಗೊತ್ತಜಿ ಸಭಾಧ್ಯಕ್ಷರು ಇತ್ತಿನ ಹಿಡ್ದಾದ್ರ ನೀ ಬೇತೆ ಏರ್ಲ ಒಟ್ಟಿಗೆ ಬರ್ಪೀರ ಜೋಕಟ್ಟೆ ಜಕಾರಿ ಅಂತ ಪಂಡದು ಅರೆಗಲ ಮರಣಿ ರಾಜ್ಯೋತ್ಸವ ಪ್ರಶಸ್ತಿ ಅಂಚೆ ಈತ ಜನಕ್ಕೆ ಸನ್ಮಾನ ಈತ ಪೂರ ಕಂಬಳದ ಒಂಜಿ ಕಂಬಳದ ಇತ್ತದ ತಯಾರಿ ಈತ ಮಾತ ಎಂಕಲ್ ಔಟ್ಲೆಟ್ ಮಲ್ತದ ಪುಸ್ತಕದ ಪ್ರಿಂಟ್ ಮಲ್ತದ ಈತ ಮಾತ ವ್ಯವಸ್ಥೆ ಮಲ್ದ 4ನೇ ವರ್ಷದ ಕಂಬಳ ಆಯೋಜಕರು ಕಾರ್ಯಾಧ್ಯಕ್ಷರು ಇಂತೆತ್ತಣ ಸರ್ ಒಂಜಿ ಕಂಬಳ ಮಲ್ಪನ ಸುಲಭದ ಪಾತಾರತ್ ಪೂರ್ಯರ್ನ ಒಟ್ಟುಗೂಡಾದು ಐಕ್ ಬೋಡನ ಸಂಪನ್ಮೂಲ ಬರ ಒಟ್ಟುಗೂಡಾದು ಮಲ್ತದ ನಗ ಎಂಚಣ್ಣ ಸರ್ ಐತ ಬಗ್ಗೆ ತೂಲೆ ಎಂಕಲ್ ಈ ಕಂಬಳ ಮಲ್ಪನ ದುಂಬು ಎಂಕಲ್ ಪಜಿರುಡು ಕಂಬಳ 25 ವರ್ಷ ಮಲ್ದ ಅವು ಎನ್ನ ತೀರ್ಥರೂಪರು ಎಂಕಪ್ ಕಾಜಿಯವರು ನೀರು ಪಂಪನ ಕೇಂದುಪ್ಪಾರು ಆರು ಬಾರಿ ಆತ ಸಂಘಟನೆ ಮಲ್ತದ್ದು ವೆಂಕಪ್ ಕಾಜಿಯವರು ಬಾರಿ ಸಂಘಟನೆ ಮಲ್ತಾನೆ ನಂಜಿ ವ್ಯಕ್ತಿ ಎಂಚ ಮಲ್ತಿರ ಮಣ್ಣಗ ಅಪಗ ಬಾರಿ ಬಂಗಾಡಿ ಕಂಬಳ ಮಲ್ತೇನೆ ಎಂಕಲ್ನ ಪಜೀರ್ಗು ಪೊಗ್ಗುನ ನೆಕ್ ತೋಡುಗು ಸಂಕಲ ಇಚ್ಚಾಣ ಅಪಗ ಮೇರು ಮಾತ ಊರ್ ತಕ್ಲೇನು ಪೂರ ಜವನೇರನ್ನು ಸೇರ್ಸದ್ ಆ ತೋಡುಗು ಮಲ್ಲ ತೋಡುಗು ಪೊಯ್ಯ ಪಾಡ್ದು ಐಟ್ ಕಟ್ ಮಲ್ತದ ಐಟ್ ಏರ್ಸಾದು ಆ ಕಂಬಳ ಮಲ್ತಿನ ಹಿಡಿದ ಬೊಕ್ಕ ಎಲ್ಲ ಬರ್ಸ ನೀರು ಊರ್ನ ಇಟ್ಟ ಈ ಪಜೀರ್ದ ಸೈಡ್ ದಕ್ಲೆ ರಸ್ತೆವು ಎಂಕ್ ದಾಮಣ್ಣ ಎನ್ನ ಎಲ್ಲ ನೀರು ಇತ್ತೇನೆ ಎಂಕ್ಲೆಲ್ಲ ಇರುತ್ತೇನೆ ಎನ್ನ ಅಜ್ಜಡ ಕನಪಲ ಇದೆ ಇರುತ್ತುಂಡು ಎಂಕ್ಲು ಆಪುರ್ತುಡ್ಲ ಒಂಜಿ ಎಲೆನ್ 10 ಮೆಡಲ್ ಮಲ್ದ ಮಲ್ಲ ಸೆಟ್ಟಿ ನೀರು ಕೊಟ್ಟದೇನೆ ಎಲ್ಲೇ ಸೆಟ್ಟಿ ನಾಯರ್ ಬಕ್ಕ ಬಲ್ಲಡ್ ಕಟ್ಟದ ಒಂಜಿ ಎಲೆನ್ ಮಾತಾಡ ಎಂಕ್ಲ ಉಪಾಧ್ಯಕ್ಷ ಮೆಡಲ್ ಐತೇನೆ ಅಂಜೆ ಎಂಕ್ಲ ಒಂಜಿ ಕೂಡುವಿಕೆ ಅಂಚೆತ್ತನು ಎನ್ನ ತೀರ್ಥರೂಪೇರ್ನ ಕೂಡುವಿಕೆ ಬಾರಿ ಅಂಚೆತ್ತನು ಮಾತ ಒಂಜಿ ಇರು ಕೇಂದುಪಾರು ಕಂಬಳಡ್ ಚೌಟೇರ್ ಬಂಡದು ಎಕ್ಕೂರು ಹರಿದಾಸ್ ಚೌಟರ್ ಬಂಡದು ಆರು ಒಂಜಿ ಕಂಬಳದ ದಿಗ್ಗಜ ದಿಗ್ಗಜ ಕಂಬಳಡ್ಲ ಸಮರ್ಥವಾದ ಎಂಕ್ಲ ಪಪ್ಪಗ್ ಹೆಚ್ಚು ಸಾಥ್ ಕೊಡ್ತಾನ ವ್ಯಕ್ತಿ ಇತ್ತಿನ ಆರು ಅಪ್ಪಗ ಎಂಕ್ಲಿಗೆ ಎಲ್ಲಿಡ್ದೆ ಗೊತ್ತಿತ್ತು ಆ ಎಲ್ಲಿಡ್ದೆ ಎಂಕ್ ಗೊತ್ತದ ಕಂಬಳದ ಪರಿಮಳ ಇತ್ತಿನ ಹಿಡ್ದಾದ್ರಿ ಎನ್ನ ಶಾಸಕರಿ ನಾನು ಕಂಬಳಗ್ ಹೋಯ್ತೀನಿ ಈರ್ನ ಮುಖ್ಯಂತರ ಆವಡು ಬಣ್ಪಣ ದೃಷ್ಟಿ ಇದೆ ಆರು ಮಲ್ತೇನೆ ಈರೆಗ್ ತಂದೆ ಬೇತೆ ಇರಲ್ಲ ಆ ಒಂದು ಬಣ್ಪಣೆ ಏನನ್ನ ಕಾರ್ಯಾಧ್ಯಕ್ಷರು ಮಲ್ತೇನೆ ಎನ್ನ ಪಪ್ಪನ ಗೌರವ ಅಧ್ಯಕ್ಷರು ಮಲ್ತಾರೆ ಎನ್ನ ವೆಂಕಪ್ ಕಾಜಿಯವ್ರನ್ನ ಗೌರವ ಅಧ್ಯಕ್ಷರು ಮಲ್ತಾರೆ ಒಂದು ಮಾತ ಆರ್ನ ಎಂಕಲ್ಲ ಪ್ಲಾನ್ ಐತಿ ಮಕ್ಕಳ ಮಾತ ದಿವೊಂದಿನ ಬಂಡ ಅವ್ ಆರು ನಮ್ಮ ಮಲ್ತನ ಟೀಮ್ ಹತ್ತು ನಮ್ಮ ಒಯ್ಲಿನ ಟೀಮ್ ಮಲ್ತೀಜ ಅಂಚ ಈ ಟೀಮದ ಒಟ್ಟಿಡು ಪೋರ್ಲಡು ಒಂಜಾಂಡಿ ಅಂಚೆ ಹಿಡಿದು ಎಂಕ್ ಮಾತ ಈ ಅಪ್ಪನ ಮಕ್ಕಳನ್ನ ಕರೆ ಇಂಚ ತಾರುಣ್ಣಿಂಚ ಏತ್ ಬೋರ್ಡು ಇಂಚಿನ ಬೋರ್ಡು ಬಂದ್ಪಣ ಗೊತ್ತಿತ್ತು ಹಿಡಿದಾದ್ರೆ ಈ ಕಂಬಳ ಮಲ್ಪಾರ ಈ ಭಾಗಡ್ ಬರ್ತದೆ ಸಲೀಸನ್ ಬ್ರೆಡ್ ನಿಂಚಿನ ಉಂಡಾಗ ಈ ಭಾಗದಕ್ಕೆ ನಂಗೆ ಮಾತಿರ್ಲ ಮಾತ ಜಾತಿ ರಾಜ್ಯಕ್ಕೆ ಪಕ್ಷದಕ್ಕಲ್ಲ ನಮ್ಮ ಒಟ್ಟಿಗೆ ಹೊಂದಾಣಿಕೆ ಇಡಲ್ಲ ಅವು ನಂಗೆ ಈ ಕಂಬಳ ಮಲ್ಪಾರೆ ಪೊರ್ಲಡು ಕಂಬಳ ಮಲ್ಪಾರ ಅಂಕಿ ಮಾತ ಮಲ್ಲ ಇರ್ತಕ್ಕಲ್ಲ ದುಂಬೆ ಕುರ್ತತೀನಿ ಅನ್ನ ಪಪ್ಪನೊಟ್ಟಿಗೆ ಅನ್ನ ಎರು ಅವು ಇತ್ತದಲ್ಲೇ ಕತ್ತು ಅಪ್ಪಗ ಎರು ಬರೋಡು ದಂಡ ಪ್ರತಿ ಇಲ್ಲಗ್ಲ ಬಂತೇರು ಇನಿ ಎಂಕಪ್ ಕಾಜೇರಿ ಏರಿಗೆ ಮತ್ತೆ ಪರಿಚಿತರು ಕೇಳಲಿ ಇನ್ನು ಮಲ್ಲ ಇರ್ತಕ್ಕಲ್ಲ ಕೇಳಲಿ ಏರ್ನಿಕ್ಲ ಎಲ್ಲಾಡಿ ಕಾಜೇರಿ ಬೈದಾರ ಪ್ರತಿ ವರ್ಷಲ ಆಹ್ವಾನ ಮಲ್ತಂತೇರು ಮಲ್ಲ ಇರ್ತಕ್ಕಲ್ಲ ಇಲ್ಲಡೆ ಹೋದೆ ಆಹ್ವಾನ ಮಲ್ತಂತೇರು ಆ ಅಪಗದ ಅಧ್ಯಕ್ಷರ ಲೆಕ್ಕ ಇತ್ತದಕ್ಲೆ ಎಲ್ಲ ಕಂಬಳ ಮಲ್ಪನಕ್ಲೆ ಐತಿ ಇವನ್ ಎಂಕಲ್ಲ ಆಯ್ತು ಒಟ್ಟಿಗೆ ಇಂಜಿನ ಮಣ್ಣಿಗೆ ಎನ್ನ ಬ್ರದರ್ ಇರ್ತಾರೆ ಮೆಗ್ಗಿ ಅವ್ರ ಕರಿ ವರ್ಷ 9 ವರ್ಷ ಏದು ಬೈರು ಆರು ಈ ಕಂಬಳಕ್ಲ ಆರ್ಲ ಮಲ್ಲ ಸಾಥ್ ಕೊಡ್ತೇರು ಈ ಕಣ್ಣ ಕಂಬಳಡ್ 24 ಗಂಟೆ ಹೊಂತದು ಬಾಕಿ ಮತ್ತೆ ಜವನ ಒಟ್ಟು ಪಾಡು ಒಂದು ಮಾತ ಮುಲ್ಪದ ಈ ಗಂತದ ಲೆವೆಲ್ಡ್ ಮಲ್ಲ ತರಬೇತಿ ಅಂದ್ರೆ ವ್ಯವಸ್ಥೆ ಮಲ್ತಂತೇರು ಅರಿಗೆಲ್ಲ ಒಂತ ಕಂಬಳದೊಟ್ಟಿಗೆ ಪೋದು ಅಭ್ಯಾಸ ಇರ್ತೇನೆ ಮಾತೆ ಇರ್ತಕ್ಕಲ್ಲ ಗುರ್ತೈತೇನೆ ಹಿಡಿದಾದ್ರೆ ಮಲ್ಲ ಸಮಸ್ಯೆ ಬರೋದು ಅರ್ಪಣ್ಣ ಕೇಳೊಂದಿತ್ತೇರು ಮಾತೆಲ್ಲ ಅಂಚ ಒಂಚೂರು ಇಂಕ್ಲೆ ಕಂಬಳ ಮಾತ ಇನಿ ಆರ್ಲ ಇದ್ದಂತೆ ಬಂಗಾಣ ಇಂಕ್ಲೆ ಅಂಡ ದೈವಲಿಲ್ಲ ನಂಕು ದಲ ಮಲ್ಪೇರ ಆಪಜಿ ಒಳ್ಳೆ ಅಂಚಪುರ ಆದ್ ಈ ಕಂಬಳ ಎಡ್ಡೆ ನಡತಂಡು ಈ ಸರ್ತಿ ನಡಪೋಡು ಬಂಡ ದೇವ್ರ ಆರೈಕೆ ಎಂಕಲ್ ನಾತೆ ಎಂಕ್ಲ ಹಿಡಿದು ಪೂರ ಆಗುಂದತ್ ದೇವ್ರ ಪೂರ ನೆಕ್ ಒಂಜಿ ಇಚ್ಛಾಶಕ್ತಿ ಎಂಕ್ಲೆಗೆ ಸಾತ್ ಸಾಕಾರ ಕೊರಿಯರ್ ಪೂರ್ಲಡ್ ಆವು ಹನುಮಂಜಿ ಉದ್ದೇಶ ಸರಿತ ನಮ್ಮ ಗಂತ ತಲುಪಲ್ಲ ಈ ಸರ್ತಿ ಕಂಬಳ ಸುಧಾರಣೆಗೆ ಇರೊಂಜಿ ಪಂಡರ್ ಹೊಸ ಒಂಜಿ ಸಿಸ್ಟಮ್ ಕಾಣತಾರೆ ಗಂತದಲ್ಲಿ ಬಂದಾಯ್ತು ದಾರಾಜಿ ಸಿಸ್ಟಮ್ ದಾರ ಬಂಡ ಕಂಬಳದ ಪ್ರತಿ ಮೀಟಿಂಗ್ ಇಡ್ಲಾಪುಂಡು ಈ ಎರ್ಲೆನ ಮಲ್ಪ
ಟೈಮಿಗೆ ಏರು ಬುಡ್ಪುಜೇರು ಟೈಮಿಗೆ ಏರು ಬುಡ್ಪುಜೇರು ಬಣ್ಣಗ ಕೆಲವು ಎರಡು ಮೂಜಿ ಕಂಬಳ ದಕ್ಲತ್ತೆ ಎಂಕಲ್ನ ತಿರುವೈಲ್ದಾರು ಬಕ್ಕ ಜಪ್ಪು ದಕಲ್ ಮಾತ ಮಾತ ನಿಗದಿತ ಸಮಯ ಮಲ್ತೇರು ನಾವೇನನ್ನೇ ನಿಗದಿತ ಸಮಯ ಮಲ್ತೇರು ಅನ್ಲನ್ನೆಲ್ಲ ನಿಗದಿತ ಸಮಯ ಮಲ್ತೇರು ಎಂಕಲ್ನ ಒಂತೆ ಹೊಸ ಕಂಬಳ ಪಂಡದ ಎಂಕಲ್ನ ಒಂತೆ ಮಾತ ಒಂತೆ ಊರಿಗೊಂದು ಚಾಲಿ ಆವಡು ಜನಕ್ಲೆ ಮಾತ ಒಂಜಿ ಖುಷಿ ಆವಡು ಪಂಡದ ಒಂತೆ ದೂರ ಮಾತ ಈ ಸರ್ತಿ ಎಂಕಲ್ಲ ದಾದ ಮಲ್ತ ಬಣ್ಣಗ ಎಂಕಲ್ಲೊಂಜಿ ಹೊಸ ಪ್ರಯೋಗ ಮಲ್ಪುವ ಮೂಜಿ ಗಂತು ಮಲ್ಪ ಪ್ರಥಮ ದ್ವಿತೀಯ ಅಂತಿಮ ಅಂತಿಮ ಗಂತದಡಿ ಕೊನತಿನಿ ಇರೋನು ಪಿರಾ ಕೊನದು ಪಿರಾ ಪ್ರಥಮಡ್ದು ಬರಿಯಾರೆ ಈ ರಡ್ಡ್ ಗಂತಲ್ಲ ಯಾಕೆ ಸರಿ ಒಂದ್ ಬರೋಡು ಹಿಂಗ್ ಟೈಮಿಂಗ್ಸ್ ಎಲ್ಲ ಪಾಡುವ ಟೈಮಿಂಗ್ಸ್ ಪಾಡ್ದು ಟೈಮಿಂಗ್ಸ್ ಬಂದಾಗ ಅಡೆ ಐತಲ್ಲ ಸರಿ ಆಯ್ಜರ್ದಂಡ ಜಿಲ್ಲಾ ಕಮಿಟಿದ ಮತ್ತ ನಿರ್ಧಾರದ ಪ್ರಕಾರ ಎಂಕಲ್ ವ್ಯವಸ್ಥೆ ಮಲ್ಪುಂಡಿನ ಪಂಡದ ಆಲೋಚನೆ ಮಲ್ತ ಏತನ್ ಗೊತ್ತು ಜಂಕ್ಲೆಲ್ಲ ಅಂಜಿ ಕಮಲ ಮತ ಬಂದಾಗ ಐಕ್ ಅಂಚ ಒಂಜಿ ಮಲ್ಪೋಡು ಪ್ರಯೋಗ ಎಡ್ಡಾವಡು ಐದಕ್ಕೆ ಸಾಕಾರ ದನಿಕ್ಲ ನಕ್ಲ ಹಿಡ್ದು ಹೆಚ್ಚ ಮಾತಾದ್ ಬುಡ್ಪಿನಕ್ಲ ಸಾಕಾರ ಅಕ್ಲ ಹಿಡ್ದೆ ಅಂತ ತೊಂದರೆ ಆಪುಂಡು ಇನಿ ಫ್ಲಾಗ್ ದರಿಗಿಲ್ಲ ಬಂಗಾಪುಣಿ ಅಕ್ಲ ಹಿಡ್ದು ಪತ್ತು ಜಿ ಆಯ್ಜಿ ಪೋಯ್ಜಿ ಬಣ್ಣಗ ಅಕ್ಲ ಅಂಚಿರಿ ದಬಡ್ ದಿಬಡ್ ಆಪೇರು ಬಕ್ಕ ಏರ್ತ ಯಜಮಾನ್ರನಕ್ಲ ಹಿರಿಯ ಹಾಕಲು ಗೌರವದಕಲು ರಪ್ಪ ಫ್ಲಾಗ್ ದೆರ್ಪೇರ್ಲಾಕ್ಲ ಒಂಚೂರು ಬೇಜಾರಾಪುಂಡು ಖರ್ಚು ಮಲ್ತದ ಕಟ್ಟು ಇರೋದ್ ಮಣ್ಣ ಆಂಡ ಜನ ಇನಿ ಲೈವ್ ತೂಪುನಾಗ ಭಾರಿ ಹಿಂಸೆ ಆಪುಂಡು ಯಾಲ್ನ ಒಂದಿನ ಸತಿ ಕಮಲ ಪೋಂದೆ ರಾತ್ರಿ ಮಧ್ಯರಾತ್ರಿ 12 ಗಂಟೆ ಮುಟ್ಟ ಮಕ್ಕಳನ್ನ ಎರ್ಮಾಲ್ದ ಬುಡ್ಪುಂಡು ಅತಂಡ ಮಾಲದ ಬುಡ್ಪುಂಡು ಅತಂದಂಡ ನಂದಲಿಕೆದ ಬುಡ್ಪುಂಡು ಅತನ ಕೋಟೆ ಅಂಡ್ರ ಬುಡ್ಪುಂಡು ತೂಕ ಅಂದ್ ಮಣ್ಣಾಗ 1 ಗಂಟೆ ಅನ್ನಗ ನಂಕಲ ಬಚ್ಚುಂಡು ಯಾರು ಬಚ್ಚಪ್ಪ ಎಂಚಿನ ಕಿರಿಕಿರಿ ಇಂಕ ಮೂಲುಪ್ಪನಾಗ ಐತ ಗೊತ್ತಾಪಜಿ ಈ ಕಮಲ ಮೂಲ ಎರ್ತೊಟ್ಟಿಗೆ ಪೊರೆಲ್ ನಕ್ಲೆಗೆಲ್ಲ ಮಲ್ಪವ ನಕ್ಲೆಲ್ಲ ಗೊತ್ತಾಪಜಿ ಅಣ್ಣ ಬಾಕಿ ತಕ್ಲೆಗೆ ಒಂದು ಹಿಂಸೆ ಹಾಪುಂಡು ಎಂಕ್ಲೆಗೆ ಹಿಂಸೆ ಹಾಪುಂಡು ಎಂಕ್ಲೆಗೆಲ್ಲ ಫೋನ್ ಮಲ್ಪೇರು 10 ಪೇರು 15 ಪೇರು ಎಂಚ ಮರ ನಿನ್ನ ಕಂಬಳಲ್ಲ ಇಂಚೇನೇನ ಅಂತ ಕೇನು ಅಂಚಾದಪ್ಪನಾಗ ಒಂಜಿ ಪ್ರಯತ್ನ ಮುಲ್ಲ ಅವು ಒಂಜಿ ಮಲ್ದ ಅಂದ್ ಮಾತಾರಿಲ್ಲ ರೆಫ್ರಿ ನಕ್ಲೆಗೆಲ್ಲ ಮಾತ ಧೈರ್ಯ ಕೊರ್ದು ಕರೆಕ್ಟ್ ಮಲ್ತದ ಬುಡ್ಪ ಅವನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಏತಾಪಣ ಗೊತ್ತು ವಾಯ್ಸ್ ಆಫ್ ಪುತ್ತೂರ್ದ ಮೀಡಿಯಾದ ಒಟ್ಟಿಗೆ ಎಂಕಲ ಮಾತ ಈ ಕರಾವಳಿ ಜಿಲ್ಲೆ ಮತ್ತು ಉಡುಪಿ ಜಿಲ್ಲೆದ ಈ ಭಾಗ ಕಾಸರಗೋಡು ಜಿಲ್ಲೆದ ಮಾತ ಇರ್ತ ಯಜಮಾನ್ರ ನಕಲ್ಲ ಕಮಲ ಅಭಿಮಾನಿ ನಕಲ್ಲ ಕಮಲ ಪ್ರೇಮಿ ನಕಲ್ ಪೂರ ಜನ ಎಂಕಲ್ನ ನರಿಂಗಾನದ ಕಮಲ ಬತ್ತದ ಮಾತೆಲ್ಲ ನಿಖಲ್ನ ಎರುನ್ ಕೊನತು ಸ್ಪರ್ಧೆ ಮಲ್ತದ ನಿಖಲ್ನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತದ ಗೆಲ್ಪು ನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪಲೆ ಪಂಡದು ಎಂಕಲ್ ಕಮಲ ಸಮಿತಿದ ಅಧ್ಯಕ್ಷರು ಗೌರವ ಅಧ್ಯಕ್ಷರು ಸರ್ವ ಸದಸ್ಯರು ಉಪಾಧ್ಯಕ್ಷರ ನಕಲ್ನ ಪರವಾದ ಈ ಊರ್ ದಕಲ್ನ ಪರವಾದ ವಾಯ್ಸ್ ಆಫ್ ಪುತ್ತೂರ್ದ ಮುಖಾಂತರ ಮಾತಾಡಲ್ಲ ಮನವಿ ಮಲ್ತೊಂದಲ್ಲ. ಹೌದು ಸರ್ ಈತ್ ಹೊರತು ಪಾತೆ ಇರದು 4ನೇ ವರ್ಷದ ನರಿಂಗಾನದ ಕಂಬಳ ಬರ್ಪಿ ವಾರ ಆಯರುಂಡು ದಾದಪುರ ವಿಶೇಷ ಉಂಡು ಐದ ಬಗ್ಗೆ ಪೂರ ಡಿಟೇಲ್ ಅದು ನಮ್ಮ ವೀಕ್ಷಕರಿಗೆ ಮಾಹಿತಿ ಕೊರಿಯರು ಯಾನ್ ಪಂಡ ಪಂಡ ದುಂಬುಡ್ದು ಎರು ಇತ್ತು ನಿಲ್ಲಲು ನನ್ನ ತುಂಬ ಎರು ಕಟ್ಲಕ್ಕೆಲ್ಲ ಆವಡ್ ಬಂದು ಒಂಜಿ ಕೇಳೊನ್ನೆ ದೇವರ ಇಚ್ಛೆ ಬರ ನಮ್ಮ ಪ್ರಯತ್ನ ಮಲ್ಪುವ ಅಂಡ ಮತ್ತ ಕೆಲ ಮತ್ತ ಈ ಜನಕ್ಲ ಮತ ಇತ್ತದ ಮತ ಮಾತಕ್ಲ ಸಮಸ್ಯೆ ಇರ್ದಾತ್ರ ನಂಕ್ಲ ಒಂತ ಕಷ್ಟ ಅವ ಅಂತ ಪಂಡ ಒಂಜಿ ಎರು ಕಟ್ಟು ನಮ್ಮಲ್ಲ ಇತ್ತು ತೆಪ್ಪು ನಮ್ಮಲ್ಲ ಇತ್ತು ಐನ್ ಬೋಡ್ತಿನ ಲಾಲನೆ ಪಾಲನೆ ಮಲ್ಪುನ ಐನ್ ಬೋಡ್ತಿಲಕ ದೀಜಿಂದಂಡ ಅವು ನಂಕ್ಲ ಅಂತ ಭಂಗ ಹಾಪುಂಡು ತೂಕ ನಿರೀಕ್ಷೆ ದೇವರ ಕೋರಿಯರ್ನಂಡ ಐಕೈಕ ವ್ಯವಸ್ಥೆ ಮಲ್ತೇನಂಡ ಏರು ಕಟ್ಟಾಗ ನರಿಂಗ ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಉಪಾಧ್ಯಕ್ಷರಿಗೆ 2 ಜನಕ್ಕೆಲ್ಲ ಮಸ್ತ್ ಸೋಲ್ಮೇಲು ಈ ಸರ್ತಿದ ಕಂಬಳ ಕೂಡ ಯಶಸ್ವಿ ಆವಡು ಬಂದು ಮಾತ ಕಂಬಳ ಅಭಿಮಾನಿಲಿನ ಮುಖಾಂತರ ಇವರಿಗೆ ಆಶಯ ಮಲ್ತಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಥ್ಯಾಂಕ್ ಯು. ನರಿಂಗಾನ ಕಂಬಳ ಸಮಿತಿ ವತಿಯಿಂದ ಈ ಒಂದು ಲವಕುಶ ಜೋಡುಕರೆಯಲ್ಲಿ 4ನೇ ವರ್ಷದ ಒಂದು ಕಂಬಳ ಇದೇ ಬರುವ ಜನವರಿ 10ನೇ ತಾರೀಕು ಶನಿವಾರದಂದು ಬೆಳಿಗ್ಗೆ ಒಡಿಯೂರು ಸ್ವಾಮೀಜಿ ಅಂತ ಗುರುದೇವಾನಂದ ಸ್ವಾಮೀಜಿ ಅವರು ಉದ್ಘಾಟನೆ ಮಾಡಲಿಕ್ಕಿದ್ದಾರೆ. ಅದೇ ರೀತಿ ನಮ್ಮ ಆಳ್ವಾಸ್ ಪ್ರತಿಷ್ಠಾನದ ಅಧ್ಯಕ್ಷರಾದಂಥ ಮೋಹನ್ ಆಳ್ವಾರ್ ಅವರು ದೀಪ ಪ್ರಜ್ವಲನ ಮಾಡಿ ಒಂದು ಅದ್ಧೂರಿ ಕಂಬಳಕ್ಕೆ ಚಾಲನೆ ನೀಡಲಿಕ್ಕಿದ್ದೇವೆ. ಅದೇ ರೀತಿ ಸಂಜೆ ನಡೆಯುವಂತಹ ಸಭಾ ಕಾರ್ಯಕ್ರಮಕ್ಕೆ ನಮ್ಮ ಕರ್ನಾಟಕ ಗಣ ಸರ್ಕಾರದ ಉಪಮುಖ್ಯಮಂತ್ರಿಯಾದಂತಹ ಸನ್ಮಾನ್ಯ ಶ್ರೀ DK ಶಿವಕುಮಾರ್ ಅವರು ಉದ್ಘಾಟನೆ ಮಾಡಲಿಕ್ಕಿದ್ದಾರೆ ಸಭಾ ಕಾರ್ಯಕ್ರಮವನ್ನು. ಅದೇ ರೀತಿ ಸನ್ಮಾನ್ಯ ಸಚಿವರಾದಂತಹ HK ಪಾಟೀಲ್ರವರು ಹಾಗೂ ಸಂತೋಷ್ ಲಾಡಾ ಅವರು ಹಾಗೂ ಜಮೀರ್ ಅಹಮದ್ ಖಾನ್ ಹಾಗೂ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಎಲ್ಲ ಶಾಸಕರು ಕೂಡ ಒಂದು ಸಭಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕಿದ್ದಾರೆ. ಅದೇ ರೀತಿ ಹಲವಾರು ಕಂಬಳ ಕ್ಷೇತ್ರಕ್ಕೆ ಗಣನೀಯ ಸೇವೆ ನೀಡುವಂತಹ ಹಲವಾರು ಗಣ್ಯ ಅತಿಥಿಗಳು ಕೂಡ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕಿದ್ದಾರೆ. ಅದೇ ರೀತಿ ಈ ಒಂದು ಕಂಬಳವು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲೇ ಒಂದು ಬಹಳಷ್ಟು ಅದ್ಧೂರಿಯಾಗಿ ಒಂದು ಕಂಬಳ ನಡೆಯಲಿಕ್ಕಿದೆ. ಅದೇ ರೀತಿ ಕಂಬಳದಲ್ಲಿ ಕೂಡ ಪ್ರಥಮ ದ್ವಿತೀಯ ಅಲ್ಲದೆ ತೃತೀಯ ಚತುರ್ಥ ಕೂಡ ಒಂದು ಬಹುಮಾನವನ್ನು ಕೂಡ
ಈ ಒಂದು ಕಂಬಳದಲ್ಲಿ ನಾವು ಇಟ್ಟಿದ್ದೇವೆ. ಅದೇ ರೀತಿ ಕಂಬಳದ ಹಿಂದಕ್ಕೆ ಬಂದಂತಹ ಪ್ರತಿಯೊಂದು ಕೋಣದ ಯಜಮಾನರಿಗೆ ಕೂಡ ಒಂದು ಸ್ಮರಣಿಕೆ ಕೊಟ್ಟು ಗೌರವಿಸುವಂಥ ಕೆಲಸವನ್ನು ಕೂಡ ಈ ಒಂದು ಕಂಬಳದಲ್ಲಿ ನಾವು ಮಾಡಿದ್ದೇವೆ. ಅದೇ ರೀತಿ ಕಂಬಳಕ್ಕೂ ಕೂಡ ಈಗಾಗಲೇ ಸಕಲ ಸಿದ್ಧತೆಯನ್ನು ನಡೆಸ್ತಾ ಇದ್ದೇವೆ. ಕಂಬಳಕ್ಕೆ ಬೇಕಾದಂತಹ ಬಂದಂತಹ ಏನು ಕಂಬಳ ಪ್ರೇಮಿಗಳಿಗೆ ವಾಹನ ಪಾರ್ಕಿಂಗ್ ಮಾಡಲು ವಿಶಾಲವಾದಂತಹ ವಾಹನ ಪಾರ್ಕಿಂಗ್ ವ್ಯವಸ್ಥೆಯನ್ನು ಕೂಡ ಮಾಡಿದ್ದೇವೆ. ಅದೇ ರೀತಿ ಬಂದಂಥ ಎಲ್ಲ ಕಂಬಳ ಪ್ರೇಮಿಗಳಿಗೆ ಒಂದು ಅವರು ಉತ್ತಮವಾಗಿ ಕಂಬಳ ವೀಕ್ಷಣೆ ಮಾಡಿ ಹೋಗಲು ಬೇಕಾದಂಥ ಎಲ್ಲ ಸೌಕರ್ಯಗಳನ್ನು ಕೂಡ ಮಾಡುವ ಕೆಲಸಕ್ಕೆ ಕೂಡ ನಾವು ಕೈ ಹಾಕಿದ್ದೇವೆ. ಒಟ್ಟಿನಲ್ಲಿ ಈ ಒಂದು 4ನೇ ವರ್ಷದ ನರಿಂಗಾನ ಕಂಬಳ ಲವಕುಶ ಈ ಜೋಡುಕೆರೆಯಲ್ಲಿ ಬಹಳ ಯಶಸ್ವಿಯಾಗಿ ನಡೆಯಬೇಕೆಂಬುದು ನಮ್ಮ ಆಶಯ. ಆ ನಿಟ್ಟಿನಲ್ಲಿ ಬೇಕಾದಂಥ ಎಲ್ಲ ವ್ಯವಸ್ಥೆಯನ್ನು ನಾವು ಮಾಡ್ತಾ ಇದ್ದೇವೆ. 4ನೇ ವರ್ಷದ ಮೂರ್ಲ ಬೋಲ ನರಿಂಗಾನ ಕಂಬಳದ ಈ ಸಿದ್ಧತೆಡುಲ್ಲ ಎಂಕುಲು ಭಾರಿ ಪೊರ್ಲದ ವಿಶಾಲವಾದ ಎಂಕಲ್ನ ಜಾಗೆ ಬೊಕ್ಕ ಪೂರ ಸೌಕರ್ಯ ಎಲ್ಲ ನಮ್ಮ ಈ ಕಂಬಳ ಕೂಟಡುಂಡು. ಬೊಕ್ಕ ಮೂಜಿ ಜಿಲ್ಲೆಡ್ಲ ಆಪನ ಕಂಬಳ ನಮ್ಮ ಕಂಬಳ ಭಾರಿ ವಿಶೇಷವಾಯಿನವು. ಆ ಕಂಬಳಡ್ಲ ಒಂಜಿ ಇರು ಜಪ್ಪನಾಗ ಬೊಳ್ಳಿದ ಪದಕ ಬೊಕ್ಕ ಇರುತ ಯಜಮಾನಕ್ಲೆ ಗೌರವ ಮನ್ಪುನೊಂಜಿ ಭಾರಿ ಎಡ್ಡೆ ಕ್ರಮಣ ಎಂಕಲ್ನ ಸಮಿತಿ ಇದೆ ತಂದುಂಡು. ಇರು ಜಪ್ಪನಾಗ ಬೊಳ್ಳಿದ ಪದಕ ಮೊಮೆಂಟೋ ಕೊಡ್ದು ಪೂರ ಇರುತ್ತಕ್ಲೆ ಇರಂಜಿ ಕೊರ್ರೆ ಬೊಕ್ಕ ಈತ್ ಕಂಬಳ ಆಪನ ಇಟ್ಲ ನಮ್ಮ ಕಂಬಳ 4 ಮೆಟ್ಲು ಕೊರ್ಪ ವಿಶೇಷವಾದ ಪ್ರತಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ಟಾಪ್ ಸೆಮಿಕ್ ಬತ್ತನ ಪಿರಂಜಿ ಇರುಕಲ ನಮ್ಮ ಮೆಡ್ಲು ಕೊರ್ಪ ಅಂಚಾದ ಈ ಕಂಬಳ ಭಾರಿ ವಿಶೇಷವಾದ ಮಂತೊಂದುಂಡು. ಮಾನ್ಯ ಶಾಸಕರನ್ನ ಅಧ್ಯಕ್ಷತೆಡ್ ಎಂಕಲ್ನ 25 ವರ್ಷ ಕಂಬಳ ಮಂತ್ಪಿನ ಒಂಜಿ ಮಿತಕೋಡಿ ಎಂಕಪ್ ಕಾಜವೇರ್ನ ನೇತೃತ್ವಡು ಗೌರವ ಅಧ್ಯಕ್ಷತೆಡ್ ಪ್ರಶಾಂತ್ ಕಾಜವೇರ್ನ ಕಾರ್ಯಾಧ್ಯಕ್ಷತೆ ಬೊಕ್ಕ ನವಾಜ್ ನರಿಂಗಾನಾರ ಒಂಜಿ ಪಂಚಾಯತ್ ಅಧ್ಯಕ್ಷೆಲ ಬೊಕ್ಕ ಈ ಕಂಬಳದ ಕಾರ್ಯದರ್ಶಿ ಅರ್ ಫುಲ್ ಜವಾಬ್ದಾರಿತವಾದ ನಿರ್ವಹಣೆ ಮಂತದಲ್ಲೇರ ಆರ್ನ ಅಧ್ಯಕ್ಷತೆ ಕಾರ್ಯದರ್ಶಿ ಆದ ಪ್ರಧಾನ ಕಾರ್ಯದರ್ಶಿ ಆದ ಯಾನನ್ಸಿ ಪ್ರಧಾನ ಸಂಚಾಲಕರಾದ ಬೊಕ್ಕ ಮ್ಯಾಕ್ಸಿಮಮ್ ಡಿಸೋಜಿರ್ ಉಪಾಧ್ಯಕ್ಷರಾದ ಕರುಣಾಕರ್ ಶೆಟ್ಟರ್ ಉಪಾಧ್ಯಕ್ಷರಾದ ಅಂಚ ಎಡ್ಡೊಂಜಿ ಎಂಕ್ಲ ಟೀಮ್ ಉಂಡು ಬೊಕ್ಕ ಊರ್ದ ಗ್ರಾಮದ ಪೂರ ಸರ್ವ ಜನಲ ಅಂದಿಕ್ಕೆ ಸೇಡ್ದೊಂಜಿ ಎಡ್ಡಂದಿಕ್ಕೆ ಸ್ಪಂದಿಸವೊಂದುಲ್ಲೇರು. ಈ ಕಂಬಳ ಪೂರ ಮೂಜಿ ಜಿಲ್ಲೆಡ್ ಒಂಜಿ ಬುಗರ್ತೆನ್ ಪಾಡಿದನು ಈ ಸರ್ದಿದ 5 ಬುಗರ್ತೆ ಪರಡು ಪಂಡದ ಎಂಕಲ್ ಅಷ್ಟೇ ಬೊಕ್ಕ ಈ ಕಂಬಳ ನಮ್ಮ ಜತ್ತಿನ ವರ್ಷನೇ ಕನಪಲ ದೇವರು ನೀರು ಪಾಡ್ದನು ಅಂಚೆ ಅದು ಕರೆತ ವಿಷಯ ಭಾರಿ ಎಡ್ಡೆ ಕರೆ ನಮ್ಮ ಕರೆ ಅಂಚೆ ಅದು ಪೂರ ಪಾರ್ಕಿಂಗ್ ವ್ಯವಸ್ಥೆ ಎಲ್ಲ ಅಂಚನೆ ವಿಶಾಲವಾದ ಗ್ರೌಂಡ್ ಉಂಡು. ನೀರ್ದ ವ್ಯವಸ್ಥೆ ಎಲ್ಲ ಅಂಚನೆ ಭಾರಿ ಪುರ್ಲಾದುಂಡು. ಅಂಚೆ ಅದು ಈ ಕಂಬಳ ಪೂರ ಇರುತ್ತೆ ಯಜಮಾನಿಯರಿಗೆ ಈ ಮೂಲಕ ಒಂಜಿ ವಿನಂತಿ ಬಂತದಲ್ಲ ಪೂರ ಇರುತ್ತೆ ಯಜಮಾನಿಯರ ಬತ್ತು ಈ ಕಂಬಳನ ಒಂಜಿ ಎಡ್ಡೆ ಯಶಸ್ವಿದಾಯಕವಾದ ಮಂತು ಕೊರಡು ಪಂಡದು ಪೂರ ಇರುತ್ತೆ ಯಜಮಾನಿಯರ ಹೋಗ ಕಂಬಳದ ಪೂರ ಅಭಿಮಾನಿಗಳ ಈ ಮೂಲಕ ಕೇಳೊಂದಿಲ್ಲ.